ಪಿರವು ಪಾಡ್ರೆ ಬನ್ನಿ ನಿಮ್ಮ ಪೂರ ಉದುರು ಬರ್ಪುಂಡು. Zoom out करो। ಕಾಲಾದಿ ಕಾಲಾದಿ ವರ್ಷ ವರ್ಷಾದಿ ಆಪಿಂಜಿದೆ ಕಟ್ಟಣ ನೆನವರಿಕೆ వంతన్న ಆಕಾಶ ಹೊಡ್ದು ಭೂಮಿ ಹೊಡ್ತನ್ನ ಭೂಮಿ ಹಿಡ್ದು ಮನೆ ವಂಚೋಡ್ನ ಮನೆ ವಂಚೋಡ್ದು ದಿಡಿ ವಸ್ತುಗಡನ್ನ ದಿಡಿ ವಸ್ತುಗಡ್ದು ಇನಿ ಕಟ್ಟಾಯಿ ನೇಮಡು ಕೋಪಾಯಿ ಗರುಡು ಏರಾಯಿ ಮುಡಿಯಟ್ಟು ಪದ್ನಾಜಿ. ಆ ಬಡೆ ಕೈಗಂಗೆ ಆ ಯಾನಿಗೆ ತೊಂಡೆ ಆ ನಂದ ಏನು ಆ ಕೋಪೆಂದು ಬಂಡೆ ಆ ಕೊಡಮಣಿ ವರ್ಕಿಗೆ ಆ ಏನು ಹೊತ್ತೊಂಡೆ ಆ ಕೊಡಮಣಿ ವರ್ಕಿಡು ಆ ನಾಲಿ ಕಮ್ಮೋಡು ಆ ಎಮ್ಮ ಕೋಲುಡು ಆ ಬನವಾಜ್ ಕೋಲು ಆ ಸಾನ ಮಾಡೋಜಿ ಆ ಎಂಗೆ ಕತ್ತಿಯಡು ಆ ಸಾನದ ಉಳಮೆಯೇ ಆ ಐಕ ಸಿಂಗಾರ ಆ ಎಂಕು ಮದ್ದೇರು ಆ ಭಟ್ಟಾರ ಅಬಿಜೆ ಆ ಪುಲ್ಲಾರ ಪಿಲ್ಲೆ ಆ ಏಚಗು ಬಲ್ಪಾಡು ಆ ಎಂಕು ಒಬಿತೆ ಆ ಬುಲ್ಲಿನ ಅತ್ತ ಆ ಎಂಕು ಒತ್ತೇರು ಆ ಬುಲ್ಲಿನ ಅತ್ತಾನ ಆ ಎಂಕು ಒಬಿತೇರು ಆ ಆದಿಮುಡಿ ತಿಂಗಳು ಆ ಮೈಯೋಡು ಬಾಲಿಯೇ ಆ ಕೊಡಮಣಿ ಬರ್ಕೇಡು ಆ ಎಂಕು ಕೊರಿಯರು ಆ ಏರಿಯ ಬಾರಗ ಆ ಕುഞ്ഞಲ್ವ ಕೇಂಡರ ಆ ಈರ್ಪರಿ ಬಲ್ಲಿಯೇ ಆ ಯಾವನು ಬಂಡೆ ಆ ನಮಂಡ ಏಳು ಆ ಕೋಪೆಂದು ಬಂಡೆ ಆ ಕಟ್ಟಿದ್ದು ಆ ತುಣ ಗಂದಂಡ ಆ ಬೆಂಜ ಬಟ್ಯಾರ ಆ ಬೊಟ್ಟ ಭೋಜುಡು ಆ ಬೆಂಜ ಬಟ್ಯಾರ ಆ ಬೊಟ್ಟುಡಂದಂಡ ಆ ಅಟೆಕೊಡ ಸಡಗದು ಆ ಎಂಟು ಬಾರಿಯರು ಆ ಸಗಣದ ಬರಸೆ ಆ ಎದ್ದೆಂಟಿ ಸುದ್ದಿ ಆ ಕೇಂದ್ರ ಬನ್ನಾಗ ಆ ಮಾಡದ ನೇಮ ಆ ಬೋಡು ಪಂದೇರ ಆ ನಾಳೆ ಕಮ್ಮೋಡು ಆ ಎಮ್ಮ ಕೋರುಡು ಆ ಬದಾಜ್ ಕೋರು ಆ ಸಾನ ಮಹಾರಾಜೆ ಆ ಎಂಟು ಕತ್ತಿಯರೇ ಆ ಸಾನದ ಹುಲದೆಯೇ ಆ ಐತ ಚಿನ್ನಾರ ಆ ಎಂಟು ಭಕ್ತಿಯರೇ ಆ ಭಕ್ತಾರ ಅಭಿಗೆ ಆ ಉಪ್ಪಿಗೆ ಬೈನೇಮ ಆ ಎಂಟು ಕೊರಿಯರೇ ಆ ನನಂದಯ್ಯನೇ ಆ ಕೋಪೆಂದು ಬಂಡೆ ಆ ಜತ್ರಿಮಳೆ ವಾಕ್ಯರೇ ಆ ಏನು ತಗೊಂಡೆ ಆ ಮಾಯೋದ ಮಾರಿಯೇ ಆ ಜೋಗದ ಬಿಡಿಯೇ ಆ ರಮ್ಯ ಕಸಂಗೆ ಆ ಏನು ನೇಪಾಯ ಆ ಉದ್ದಾನ ಸೋಯಗ ಆ ಗಂಡಂದು ಬಂಡೆಲೆ ಆ ಕಂಡದ ಅಸ್ಸಡಲೆ ಆ ಅಂಕ ಲಕ್ಕಿಯರೆ ಆ ಬಲೆ ಬಲಿಬೇಡೆ ಆ ಕೇಳುದು ತುನಾಗ ಆ ಊರಿಗೂ ಚತ್ತನ ಆ ದೈವದ ಬಂಡೆಲೆ ಆ ಕಾಡಿಗೆ ಪೊಂಗಿನ ಆ ಬಲಬಿ ಮಂದಿರೆ ಆ ಬೋಟೆ ಮತ್ತು ಬೋಟೆ ಆ ದೇವರು ಬಂದಿಯರೆ ಆ ಕಮ್ಮಿ ಬಂದ ಮುಟ್ಟಾಂಡೆ ಆ ಕೈತಂದೆ ದೂರ ಆ ಕೈತಲ್ಲೆ ಬಿಡಿಯೇ ಆ ಮಾಯ ಬೆಂದಿಂದೆ ಆ ಹಸನೆ ಬಂದುಗೋ ಆ ಪುಡಿನ ಅಕ್ಕಳೆ ಆ ಪುಡಿನ ಮುಟ್ಟಾಳೆ ಆ ತುತ್ತಿನ ಅಮ್ಮಣ್ಣ ಆ ಜತಿಮಣ ವಾಕಡೆ ಆ ದೊಂಪ ಮಾಡಿದೆ ಆ ದೊಂಪದ ಬಲಿಯೇ ಆ ಗೋಡೊಂದು ಬಂದೆ ಆ ದೊಂಪದ ಬಲಿಯೇ ಆ ಯಾರು ಗೆತ್ತಂಡೆ ಆ ನಡು ಪೇರಾಲೆ ಆ ಬೊತ್ತೋಡು ಆವುಂಡೆ ಆ ನಡು ಪೇರಾಲೆ ಆ ಬೊತ್ತೋಡು ಕಂಡ ಆ ಅಂತ ಗುಳಿಯರೆ ಆ ಕತ್ತು ಅಸ್ಸಾದೆ ಆ ಕತ್ತು ಮುಸ್ಸಾದೆ ಆ ಕತ್ತು ಮಾಜಪ್ಪನ ಆ ಕಾಲೋಡು ಅನ್ನಂಡ ಆ ಹರೋ ಮಂಜರಿಗೆ ಆ ರಾಜ್ಯಗೂ ಗೋಯ ಆ ಸಮೃದ್ಧ ದೇವರ ಆ ದೇಶಿ ಆವಂಡ ಆ ಹಯ ನಾಯಗೋ ಆ ಪತ್ತಿವ ರಕ್ಕೆಗೆ ಆ ಸಾಮ ಅಂದ ಆ ಬೋಡು ಬಂಡನ ಆ ಪ್ರತಿಮಾ ಸಾನಡು ಆ ಎಂಟು ಕೊಡಿಯರೆ ಆ ಚಾವಡಿ ನೇಮ ಆ ಬೋಡು ಬಂಡನ ಆ ಹರೋ ಚಾವಡಿ ಆ ವರೆಯ ಚಾವಡಿ ಆ ಕೇಳ ಚಾವಡಿ ಆ ಎಂಟು ಕೊಡಿಯರೆ ಆ ನನಂದ ಏಳು ಆ ವಿಪ್ಪುಲ್ಲ ಕರಿಯ ಆ ಸಂಪುಲ್ಲ ಜಾಗೆ ಆ ಬೋಡು ಬಂಡೆ ಆ ಬಸನ್ನಗ ಆ ಮೂಲ ಇಟ್ಟಿದೆ ಆ ತುಣ ಕಣ್ಣಣ್ಣ ಆ ಮೂಲ ಎರಮಾಳೆ ಆ ಬಟ್ಟೋಡು ಅವಂಡೆ ಆ ಮೂಲ ಎರಮಾಳೆ ಬಟ್ಟೋಡು ಆ ಎಕ್ಕ ಆ ನಳ್ಳಿ ಕಮ್ಮೋಡು ಆ ಎರ್ಮ ಕೋರುಡು ಆ ಪದರಾಜಿ ಗೋಳು ಆ ಸಾನ ಮಾರಲಿ ಆ ಗೊತ್ತಿ ಇಚ್ಛಯ ಆ ಹೆಚ್ಚು ಕೊರಿಯರಿ ಆ ಆಯ ನ್ಯಾಯಗೋ ಆ ಪತ್ತು ಮರಕೆಗೆ ಆ ಸಾನ ಮಾರಲಿ ಆ ಹೆಚ್ಚು ಕೊರಿಯರಿ ಆ ತಲಮುಡು ಆ ಈ ತಲಮತ್ತಿಗೆ ಆ ಒತ್ತಳಬಹುದು ಆ ಕಾಲಜೀವನಾಗ ಆ ಒತ್ತ ಕಾಲರಿ ಆ ಸಿಗೋಣ ಹೊಂದಂಡ ಆ ಸುಣ್ಣ ಹನ್ನೊಂದ ಆ ಹಸೆ ಹನ್ನೊಂದ ಆ ಪಾಡಿನ ಸಾಗೆ ಆ ದೀನ ಸೋಮ ಆ ಪರಿಸ್ಥಿತಿಗೆ ಆ ನಿಬ್ಬ ಐಕಿರ ಆ ಹರಿ ಸರ್ಕ ಆ ಹೆಚ್ಚಿಲ್ಲ ಕಮ್ಮಿ ಆ ಎರವು ಎರವು ಆ ತಪ್ಪುಲ್ಲ ತಾಗೆ ಆ ವಿಷ ಅಮೃತ ಆ ಮತ್ತೆ ವರ್ಷ ಬೋಂಡು ಕಾಳಾದಿ ಬರ್ತದೆ, ಕಾಳಾದಿ ಬೋದು ವರ್ಷಾದಿ ಬಂದಾಗ ವರ್ಷಾದಿನ ಕತ್ಲೆ ಕಾಳಾದಿದೆ ಮೆಚ್ಚಿ ಕಾಯಿ ಗಂಗೆನ ಬುಡಂದ ಬಾರಗ ಮೂಲ ಕುಂಜಲ್ವಣ ಬೆರಿಬತ್ತೊಂದು ಕೊಡಮಾಣಿ ಬರ್ಕೆಗೆ ಬತ್ತಿಗೆತ್ತನೈನ ಪೊಕ್ಕಿಯನ್ನ ಕೊಡಮಾಣಿ ಬರ್ಕಡೆ ನಾಳೆ ಕಮ್ಮಡು ಎನ್ಮ ಕೋಲುಡು ಪದನಾಜಿ ಕೋಲು ಸನ ಮಾಡಕಟ್ಟ ಒಂದು ಒಂಜಿ ವರ್ಷಡು ಆಜು ಮೂಜಿ ತಿಂಗಳು ಮೈಯೋಡು ಬಲಿಭೋಗ ಚಿತ್ರಪತ್ತನೆಯ ಪೊರ್ತು ಸ್ಥಳದ ತಂದಿದ್ದಾರೆ. ಅವರನ್ನ ಬಿರುದಿರಿಕದೆ ತೂಪಣೈನ ಪೊರ್ತುಗು ಬಿರಿಂಜ ಪಟ್ಯಾರ ಬೊಟ್ಟೊಡು ತೂಗೊಂಡೆ ನಾಳೆ ಎನ್ನ ಕೋಲುಡು ಪದನಾಜಿ ಕೋಲು ಸನ ಮಾಡಕಟ್ಟ ಒಂದು ಪತ್ತಾರ ಪೀಲಿ ಕುಲ್ಲಾರ ಪೀಲಿ ಏಚೊಗು ಬಳಿಪೊಡಿಪಿತ ಒಂದು ಆಟೋಡು ಪೀಸ ಒಂದು ಮಾಡದ ನೇಮದ ಸಗುಣದ ಬರಸು ಎಡ್ಡೆನ್ ಪಿ ಸುದ್ದಿ ಕೇನು ಬಣ್ಣಗ ಮಾಡದ ನೇಮ ದ್ವಿತಂಪತ್ರಗೆ ಪೊರ್ತುಗು ತಂತಿದ್ದಾರೆ. ಅತ್ತಪ್ಪುಣಗ ಒಂಜಿರು ಪಡೆದನ ಚಂದ್ರಿ ಮಾಲೆ ಬಾಕ್ಯಾರಿ ಹೋಯ್ದ ಮಾಯೋದ ಮರಿ ಜೋಗದ ಪಿಲಿ ಒಂಜಿ ಒಪ್ಪ ತಪ್ಪಾದು ಮೇಪಯಣಂಜ ಪೊತ್ತಿಯನ್ನ ಊರುಗು ಜತ್ತಿನ ದೈವ ಪಂಡೇರೆ ಕಾಡಿಗೆ ಬೊಗ್ಗಿನ ಪಿಲಿ ಬಂಡೇರೆ ಒಂಜಿರು ಪಡೆದನ್ನ ಕಂಡಿಗ ದಾಸಣೆ ಬರಿಮಲ್ಪ ಒಂದು ಅಕ್ಕಲ ಕಾಲುಡು ಸಾರಿ ಪಾಡುದು ತೋಕಿನ ತೂಯಿನ ಪೊರ್ತುಗುದನ್ನ ಕೊಡಮಾಣಿ ಬೆರಕೆದ ದೈವರಾಜ್ಯ ಕೊಡ ಮಂದೈ ತೀರ್ಮಾನಗಲ್ತೇರೆ ಕಾಡಿಗೆ ಬೊಗ್ಗಿನ ಪಿಲಿ ಊರುಗು ಜತ್ತಿನ ದೈವ ಬಣ್ಣ ತೀರ್ಮಾನ ಕೊರ್ನಂಜ ಪೊರ್ತುಗು ಚಂತ್ರಿ ಮಾಳೆ ಬಾಕ್ಯಾರಡೆ ನಾಳೆ ಕಮ್ಮ ಪಾಡುದು ಮಾರಿತಂಪಾದು ಬತ್ತ ಕಟ್ಲೆ ಒಂಜಿರು ಕೊಡದನ್ನ ಪೊಡಿ ಪಾಡುದು ಗಡುಪಾಡಿ ಜಾಗ ಬಣ್ಣ ತೀರ್ಮಾನ ಮತ್ತೊಂದು ಚಂತ್ರಿ ಮಾಳೆ ಬಾಕ್ಯಾರಡೆ ಒಂಜಿರು ಪೊಡು ಬೇಗ ಮುಕ್ತ ಮಾಡುದು ದುಂಪದ ಬಳಿತರ ನೇಮದ ಕಟ್ಲೆ ಸಾಂಗಿ ಮಲ್ಕೊಂಡು ಬತ್ತೆ ತಂತಿದ್ದಾರೆ. ಹೌದಪ್ಪಣಗ ಒಂಜಿರು ಪಡದನ್ನ ಹೊರತೇರಲ್ಲ ಬೊಟ್ಟకు ಬತ್ತಂಡೆ ಒಂಜಿ ವರ್ಷಡು ಆದಿ ಮೂಜಿ ತಿಂಗಳು ಮೈಯೋಡು ಬಳಿಬೋಗ ಜೊತ್ತೊಂದು ಬತ್ತನೆಯ ಕೊಡ್ತು. ಹೌದಪ್ಪಣಗ ಕರ್ತು ವಸಾಳೆ ಕರ್ತು ಮುಸಾಳೆ ಕರ್ತು ಪಾಂಡೆಪ್ಪರ ಕಾವಡದನ್ನ ಅವ ಪುಂಜರಿಗೆ ಹೊಟ್ಟಗರಾಜುಗು ಕೋಡಿ ಅಂತ ಕೊಟ್ಟು ಅಮರನಾಥ ದೇವರನ್ನ ಭೇಟಿಯ ಉಂಡೆ ಗುಂಡಿ ಹಿಡಿದು ಒಟ್ಟು ಪೆಂಜಾದ ಕಟ್ಟು ಪಟ್ಯಾಯಿ ಪಟ್ಯಾರ ಬೆಟ್ಟದ ಕಟ್ಲೆ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ದೇವರಿಗೆ ಭೇಟಿಯ ಉಂಡೆ ಆಯ ನ್ಯಾಯಗೂ ಬಟ್ಟೆ ಬರಕೆಗೆ ಸ್ಥಾನಮಾನ ಬೋರ್ಡ್ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಬಣ್ಣ ಪುರ್ತುಗು ಸ್ಥಾನಡು ಬಳಿಬೋಗ ಜತ್ತೊಂಬತ್ತನೆಯ ಪುರ್ತು ಅಂತಿದ್ದಾರೆ. ಹೌದಪ್ಪನಗ ಚಾವಡಿದ ನೇಮ ಬೋರ್ಡ್ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಅರವ ಚಾವಡಿ ಬರ ಚಾವಡಿ ಕೇಳ ಚಾವಡಿ ಜತ್ತೊಂಬತ್ತನೇ ಪುರ್ತು ಆಗ್ತದೆ. ಆವಡಿಯನ್ನ ಹುಟ್ಟಿಗಟ್ಟಿ ಪಂಡಿತ ಮುಖ್ಯಂದು ಸುಜತ್ತ ಬಯ್ಯ ಲತ್ತನ ಮುಖ್ಯಂದು ಆಕಾಶ ನಕ್ಷತ್ರ ಎಳುತ್ತಿ ಮುಖ್ಯಂದತ್ತಿ ಎಂಚ ತಂದಿರ್ತಾರೆ ಹುಟ್ಟಿಗಟ್ಟಿ ಓದನ್ನ ಸಮುದಾಯಕ್ಕೆ ಮರ್ಮಣ ಇವರ್ಕಂಡೆ ಇಂಚತ್ತಿ ದಾಣವಪ್ಪ ರಾಜ್ಯಗಳ ಮುಂದೆ ಗುಂಡಿ ಹಿಡಿದೊಟ್ಟು ಬೆಂಜಾದ ಕಟ್ಟೆ ಪಡ್ಯಾಯಿ ಪಡ್ಯಾರ ಬಟ್ಟದ ಕಟ್ಲೆ ಮತ್ತೊಂದು ಯಾವರಾಯ್ಕಾರಡು ವೈಪುಲ್ಲ ಕರಿಯ ಸಂಪೂರ್ಣ ಜಾಗ ಪೇರ್ಬೊಂಡದ ರಾಜ್ಯ ಬಡವನ ತೀರ್ಮಾನ ಮತ್ತೊಂದು ಯಾವರಾಯ್ಕಾರದನ ಮೂಡಾಯ ಅರಮಾಳ ಬೆಟ್ಟ ಪಡ್ಯಾಯಿ ಪಡ್ಯಾರ ಬೆಟ್ಟ ಬಮ್ಮನ ತೀರ್ಮಾನ ಮಲ್ತೊಂದು ಏಳೆ ಬಳಿತ ಕಟ್ಲಣಂಜುರ ಮೂಡಾಯ ಅರಮಾಲೆ ಬಟ್ಟಡು ಬತನ್ ಬತ್ತನ ಕಟ್ಲೆ ಅಂತಿರ್ತಾರೆ. ಉರೈರೇಕಲ ಕಾಲುಡು ದಾನ್ನೊಂಜಿಪುಡು ಒಂದೊಂಜಿ ಗ್ರಾಮಕ್ಕೂ ಬರ್ತದೆ ಬಡತ ಕಾರ್ಪಾರ್ದು ಪೊಕ್ಕಿನಂಗೆ ಬಟ್ಟು ಗ್ರಾಮಡು ಗ್ರಾಮದೇವಿಯರಡು ಒಂದಾನ ಮತ್ತು ಬತ್ತ ಚಲತೂದು ನೆಲೆಊರಿನಂಚಿನ ನಾಗಬ್ರಹ್ಮರ ಚಿತ್ತೇಲ್ಪವನ್ ಬತ್ತೆ ಒಂಜಿಪುಡು ಗ್ರಾಮಡು ಸರ್ವಾಧಿಕಾರಲ ಮೆರವನ್ ಪೋಯಿನಂಚಿನ ದತ್ತು ಬೆಳತದಿ ಒಂದು ಐವೇರು ಸತ್ಯನು ಕರ್ಸಾದ ಬಾಮುನು ಬತ್ತನ್ ಬತ್ತೆ ಅವಳ ಇರಿಕಾಣಗ ಉಂಡಾ ಒಂದು ಬತ್ತರಿನ ಪೊಟ್ಟು ತತ್ತುದ ಇರಿಕಾಣಗ ದಾನ್ನಾವುಡಾಯನ ಕಟ್ಲ ಪ್ರಕಾರ ಸೇವಾ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಸಂಕ್ರಾಂತಿನ ತಿಳುತ್ತಾಣಿ ಎಂಗಳಿಗೆ ಹಿರಿಯ ತಿರಿಯಾಕಲೆ ಮತ್ತೊಂದು ಪೋಯಿನ ಕಟ್ಲೆ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಮೂಡ ಯಾರ ಮಾಡಬಟ್ಟರು ಮತ್ತೊಂದು ಪೋಯಿನ ಕಟ್ಲೆ ಅತ್ತೆ ತದ್ದುತ್ತಾರೆ. ಅವಯಪ್ಪಿನ ದಾನ್ನ ಇನಿಕ್ಕಣಗ ದಾನ್ನ ಒಂಜಿರೋಡು ಬುರುಪುದ ಬೊಟ್ಟು ಆವಡ ಇನಂಚಿನ ಪೊಟ್ಟು ಬ್ರಹ್ಮಣ ತೀರ್ಮಾನ ಇತ್ತಿಂದ ಈರು ಪಾಡಿನಂಜಿನ ಸಾರಿ ಎಂಗು ಏನು ನೆಲೆಕೊರ್ನಂಜಿನ ಪೊಟ್ಟು ಅಂತಿರ್ತಾರೆ. ಅಂಚನೆ ಅಂಜಿರ್ಪಡದನ್ನ ಆವಡಾಯನ ಕಟ್ಲೆ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಎನ್ನಂಜಿರ್ಪಡ ಭಂಡಾರದಿಂದ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಭಂಡಾರದಿಲ್ಲದ ಕೊಡದರ ಪದಕ್ಕೆ ದೆಪ್ಪ ಒಂದು ನಂದಾಳ ಬತ್ತ ಒಂದು ಆವಡಾಯನ ಕಟ್ಲೆ ಬ್ರಹ್ಮಣ ತೀರ್ಮಾನ ಮತ್ತೊಂದು ಬ್ರಹ್ಮ ಉಪದೇಶ ಪ್ರಕಾರ ಬ್ರಹ್ಮ ಕಲಸ ಮಲ್ಪ ಒಂದು ಆವಡಾಯನ ಸುತ್ತ ಮಂಡಾಳ ಮಲ್ಪ ಒಂದು ಇನಿಕಾಣಗದನ್ನ ಬುಳುಕುದ ಕೊಟ್ಟುಗು ಎನ್ನಂಜಿನ ಆವಡಾಯನ ಕಟ್ಲೆ ಬ್ರಹ್ಮಣ ತೀರ್ಮಾನಕ್ಕಿಂದ ಇಟ್ಟುಲೆಕ್ಕೊನೆ ಅಪ್ಪೆ ಬೆತ್ತಿ ಮಾಣಮನು ಬರಿ ಮಲ್ಪ ಒಂದು ಒಂಜಿರ್ಪುಡದನ್ನ ಪ್ರತಿಮಾನಿದೆ ನೆನಪಿನ ಪೊಟ್ಟು ಅಂತಿರ್ತಾರೆ. ನಾಳೈದು ವಾಕ್ಯ ಪರಂಪರ ತೀರ್ಮಾನತ್ತಿನ ಸದೂತ್ತರದ ಭಾಷೆ ಒಂಜಿರ್ಪಡು ಕೊರಂದು ಪೋಯಿನ ಪೊರ್ತಿಯನ್ನ ನೆನಪಿನವಗೂ ಒಂಜಿರ್ಪಡದನ್ನ ಎನ್ನ ಮೂಡಾಯಿ ಧರ್ಮದ ಧರ್ಮಚಾವಡಿಯನ್ನ ತೀರ್ಮಾನ ಮತ್ತೊಂದು ಪುರಾಯರ ಮಾಡ ಬಟ್ಟೋಡು ಒಂಜಿರ್ಪಡದನ್ನ ಭಕ್ತಿ ದೀನಂಜನ ಎನ್ನ ನೇತ್ರಾವತಿ ದೊಪ್ಪಗು ದೀನಂಜನ ಸುವರ್ಣ ಒಂಜಿರ್ಪಡದನ್ನ ನೇತ್ರಾವತಿ ದೊಪ್ಪಗು ದೀನಂಜನ ಸುವರ್ಣ ತೀರ್ಮಾನತ್ತಿನ ಮುಕ್ಕಾಲು ಮುಂಚುಗಳಿಗೆ ಮೀಮಾನಿಚ್ಚಿ ಮತ್ತು ಸದೂತರ ನಿಮ್ಮ ಭಾಷೆ ಕೊಡದು ಬತ್ತೆ ಕಟ್ಟ ಪ್ರಕಾರ ತೀರ್ಮಾನ ಮೆತ್ತಲು ಒಂಜಿರ್ಪಡದನ್ನ ಪತ್ತಿಮಾನ ಬಿಟ್ಟು ಎನ್ನ ಧರ್ಮಚಾವಡಿ ಒಂಜಿರ್ಪಡು ಸ್ಥಾನಮಾನಗು ದನ್ನ ಗರ್ಭಗುಡಿக்கு ಬೋಯಿನಂಜಿನ ಪೊಟ್ಟು ನಗರದ ಒಂಜಿರ್ಪಡುದನ ಕಲಸಾಭಿಷೇಕ ಮಲ್ಪ ಒಂದು ಎನ್ನ ಶುದ್ಧ ಮಲ್ಪ ಒಂದು ಶುದ್ಧ ಮಂಡಾಳ ಮಲ್ಪ ಒಂದು ಬರದಣ್ಣ ಎಂಕಲ್ದಯ್ಯ ಇರುವೇರು ದೇವರ ಬ್ರಹ್ಮ ತೀರ್ಮಾನ ಮತ್ತು ಉಂಜುಪದ್ರ ಕೊಡಿಯೇರಿ ಆವಡಾಯನ ಕಟ್ಲ ಬ್ರಹ್ಮಣ ತೀರ್ಮಾನಕ್ಕಿಂದ ನಾಗದೇವಸ್ಪದ ಮಾಳ ಬ್ರಹ್ಮಣ ತೀರ್ಮಾನಕ್ಕಿಂದ ಎನ್ನ ಕೊಡಿಯೇರಿ ಉಸ್ತ ಬ್ರಹ್ಮಣ ಮಲ್ಪಮ ಮಲ್ಪಮ ಪತ್ತನ ಕಟ್ಟುವನ್ ಕಟ್ಟ ಅಂತಿದ್ದಾರೆ. ಗೋಧೋಳಿ ಪೊರ್ತುಗು ಧಾನ್ಯಂಜಿರ್ಪೊಡ್ದನ್ನ ಎನ್ನ ಧರ್ಮಚಾವಡಿ ಬ್ರಹ್ಮಣ ತೀರ್ಮಾನ ಮಲ್ತದ್ದು. ಗೋಧೋಳಿ ಪೊರ್ತುಗೋ ಎನ್ನಂಜಿರ್ಪೊಡ್ದನ್ನ ಮೂಡಾಯಿ ಅರಮಾಲೆ ಬಟ್ಟುಡು ಮುಜಿಲೆ ಕೊಡೆ ಅಪ್ಪೆ ವೆಟ್ಟಿ ಮಾನವನು ಬರಿಮಲ್ಪವನ್ಯ ಮುಕ್ಕಾರು ಊಜಿ ಕೊಟ್ಟು ಎಣ್ಣೆ ಕೊಲ್ಪವನ್ಯ ಗಗ್ಗಾರೆಚ್ಚಿದೆ. ಆವನ್ ಬತ್ತೆ ಉಣ್ಣೀರು ಕೊಡು ಅಗ್ನಿರು ಕೊಡು ಆವನ್ ಬತ್ತೆ ಅಗ್ನಿರು ಕೊಡು ಸೂರ್ಯದೇವರ ಪಾದಗರ್ಪಾಣ ಮತ್ತು ಬತ್ತೆ ಅಡಿ ಕೂಟೊಂಡೆ ಆಯ್ತಾ ಉಂಡೆ ವಜ್ಜ ಕಾಯ್ದ ರುಂಡೊಣೆಯವರು ವರ್ಷಾರಿ ಕೋಯ ನೇಮಪ್ಪ ಉಂಡೆ ನ್ಯಾಯಸ್ಥಾನ ಗುಡಿಯ ರಾಜ್ಯಸ್ಥಾನ ಗುಡಿಯ ನ್ಯಾಯಸ್ಥಾನಡು ಏರಿಯಾಗ ಬಂಜಿಪಾಡುದು ಇತ್ತೇಗ ಪಡಲೆಗೆ ಬಿರಿಪಾಡು ಅಂತ ನಂಗೆ ಕೊಟ್ಟು ಆಳುಗಳಿಗೆ ನಾಳು ದೃಷ್ಟಿಯೋಡು ಆಕಾಶಕ್ಕೂ ಜಡೆ ಕೊಡ್ತೆ ವಾತಾಲಕ್ಕೂ ಕುನಿಗೊರಂದು ಬತ್ತೆ ಒಂಜನಪಡೆದನ ಮುಕ್ಕಾಳು ಮುಜಿಗಳಿಗೆ ಆವಡಾಯನ ಕಟ್ಟ ಪ್ರಕಾರ ಸೇವೆ ಬ್ರಹ್ಮಣ ತೀರ್ಮಾನಿತ್ತಿನ ಮೂಡಾಯಾರ ಮಾಡ್ಬಿಡು ಮತ್ತೊಂದು ಮತ್ತೊಂದು ಕಟ್ಟಲೆ ಅಂತಿದ್ದಾರೆ. ಜಯೇ ಉಂಡಾಯಿನ ಪೊರ್ತು ಗೆಚ್ಚಿ ಕಮ್ಮಿ ಎರಮೇರ ತಪ್ಪು ತಾಂಗಿ ಶಾಮೃತ ಬತ್ತಿಪಾಂದಿ ಹೊರಗೆ ಅಂತಿದ್ದಾರೆ. ಮನುಷ್ಯ ಮಾತ್ರ ಎಂಕ್ಲು ಓ ದೇವಾಧೀನನಿಕ್ಲು ಅಮೃತನು ಈ ಜಾಗಿದ್ದ ನಮ್ಮಿಂದಿ ಸಂಸಾರದ ಬಾಂಧವ್ಯದ ವಿಶೇಷಣೆಯನ್ನು ಕಟ್ಟುವ ಎಂಕ್ಲ ಬಾಯಿದ. ಕತ್ತೆ ಅವಳಿರ್ನ ಮದಿಪ್ಪು ಮೀರ್ದು ಗೋತ್ರಂಜನ ಮಾಯ ಕೂಡ ಯಾರ ಮಾಲೆ ಬಟ್ಟಡು ಕೋಡೆ ಮಟ್ಟಗೆ ರಾಜ್ಯಗಳ ಮಂದ ಯಾತ್ರೆ ಕರ್ಮಣ ತೀರ್ಮಾನಕ್ಕೆ ಅನಂಜನ್ ಪಡೆ ಇದೆ ಕಾಣಗದ ಅಣ್ಣ ನಾಳೈದ ಬಾಕಿಲು ಕೋಡೆ ಮಟ್ಟಗೆ ಬಲಿಪವನ್ ಬೈದೆ ನನ ಮಿತ್ತಿಗಳ ಅಣ್ಣ ಮಾಯ ತಿರುಗೋಡು ಒಂಜಿರು ಪಡುದು ಮಾಯ ತಿರುಗೋಡು ಮದಿಪುಡು ಆನೆ ತಿರುಗೋಡು ಅಂಕುಸೋಡು ನಮ್ಮ ತೀರ್ಮಾನತೆ ಇದು ಕಣಗ ದಾನಂಚಿನ ಹೆಚ್ಚು ಕಮ್ಮಿ ಎಳಮೇರ ತಪ್ಪು ತಾಂಗಿ ಇಸಾಮುರ್ತ ಓಡೆ ಮುಟ್ಟಾಗದ ಅಣ್ಣ ಒಂಜಿರು ಪಡು ಮೂಡಾಯ ಅರಮಾಲ ಬಟ್ಟಡು ಮಲ್ಪಾರ ಬುಡ್ತಿಗೆ ನನ ಮಿತ್ತಿಗಳ ಮಲ್ಪಾರ ಬುಡಾಯ ಬ್ರಹ್ಮಣ ತೀರ್ಮಾನ ನಂಬಿಕೆ ವಿಶ್ವಾಸಗಳಿಗೆ ಉಂಟು ಬ್ರಹ್ಮಣ ತೀರ್ಮಾನತೆ ಎಂದಿದ್ದಾರೆ. ಆವಡಂಚಿನ ಹೆಚ್ಚು ಕಮ್ಮಿ ಎರಮೇರ ತಪ್ಪು ತಾಂಗಿ ಇಶಾಮೃತ ಬತ್ತಿದ್ದ ವಿಷ್ಣು ತಟ್ಟೆ ಬಾರದೆ ಒಂಜಿರು ಪಡೆದನ ಭಕ್ತನಯ್ಯ ಭಕ್ತರಿಗೆ ಇದನ್ನ ಅಮೃತನ ಪಾಡಿಕೊಡ್ದು ನಾಡು ಗೊತ್ತು ಎನ್ಮ ಗೊತ್ತು ಭಕ್ತ ಬಂದನ ಗುತ್ತಿ ಪಾಡ್ದೋರ್ದು ಕೀರ್ತಿ ಮೇಳಪ್ಪ ಅಂದ್ರೆ ರಾಚೋಡ ಮಾತು ಬೇರೆ ಆವಡು ಇನಿ ಕಣಗ ಉಂಡಾವಲ್ ಬತ್ತನ್ಯ ಪುತ್ತು ಇನಿ ಕಣಗ ದಾಮನ್ಯ ಬಿಡ ಬ್ರಹ್ಮಕುಲನೇ ದೇವರೇ ದೇವರೇ ಬ್ರಹ್ಮಕುಲ ಅಧಿಪತ್ತಾಜಿ ಕುಲೊಟ್ಟು ಉತ್ತಮವಾಯಿನ ಕುಲ ಬ್ರಹ್ಮಣ ತೀರ್ಮಾನಿಸಿದ ಬ್ರಹ್ಮ ಅಥವಾ ಸಂಸಾರ ಬ್ರಹ್ಮ ತೀರ್ಮಾನತೆ ಚಂದಗ ಬ್ರಹ್ಮ ಅಥವಾ ಸಂಸಾರಡು ಸಂತುಡ ರಾಷ್ಟ್ರನಾಯಕರ ಪಕ್ಕ ಬರಲಿಲ್ಲ ಬರೆಯದುಳ್ಳೇರಿ ಸಮದರ್ಕತೆ ತೊಂಡೆ ಅಂಚನೆ ಆಸಾಳ ಕಟ್ಟ ಕಟ್ಟುಬಾರಾಗಿ ಮೂಸಾಳ ಕಟ್ಟ ಕಟ್ಟುಬಾರಾಗಿ ಲಕ್ಷ ಒಬ್ಬಡಿ ತೀರ್ಮಾನಿಸಿದ ನಾಳು ಗೊತ್ತು ಎನ್ಮ ಗೊತ್ತು ಪತ್ತ ಬದರಾಜಿ ಗುಟ್ಟು ಸಂಸಾರ ಬರೆಯದುಳ್ಳೇರಿ. ಮತ್ತೆ ಆವಡಂಜಿ ಬಿಡುವ ಪಾಡಾರಿ ಗುಡುದು ಸಂಸಾರ ಇಚ್ಚಿಬಾರ ಮಂತೊಂಡೆ ಪಾರಿ ಗುಟ್ಟು ಸಂಸಾರ ಇಚ್ಚಿಬಾರ ಮಂತೊಂಡೆ ಕಡಂಬ ಗುತ್ತು ಸಂಸಾರ ಇಚ್ಚಿಬಾರ ಮಂತೊಂಡೆ ಸಮುದ್ರ ಕತ್ತಿ ಆವಡು ನಾಲು ಗುತ್ತು ಎನ್ಮ ಗುತ್ತು ಪತ್ತ ಬದರಾಜಿ ಗುತ್ತು ನೂಳ್ಪಾಡಿ ಸಂಸಾರ ನೂಳ್ಪಾಡಿ ಸಂಸಾರಡು ಸರ್ವೇರ್ಲ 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 ಇಚ್ಚಿಬಾರ ಮಂತೊಂಡೆ ಎಡೆ ಸೊಂದಾಟು ಮುಖದರ ಮಂತೊಂಡೆ ಪಂಚದಾಸಮಿಗೆ ಸತ್ತಿಗೆ ಜೇಟಿಗೆ ಎಳೆಪಡೆ ಗುರಿ ಕರ್ತವ್ಯ ಕರ್ತವ್ಯ ನಮ್ಮ ಸಂಸಾರ ಏನ ಕಣಮ್ ಗುತ್ತು ಸಂಸಾರ ಸರ್ವೇರ್ಲ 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 ಇಚ್ಚಿಬಾರ ಮಂತೊಂಡೆ ಆವಡಿ ಈ ಕಣಗ ಮೊಯ್ರಿ ಮೂಲಿಯನಕ ಸಪಣದ ಗೌರಿಯನಕ ಬರೆಯದಿತ್ತೆಂದ ಸರ್ವೇರ್ಲ ಸರ್ವಡಿಸಿ ಬಾರ ಮಂತೊಂಡೆ ಅಂಚನೆ ಈ ಕಣ ಗುಂಡ ಒಂದು ಬತ್ತಂಜ ಮಾಹಿಯಾಣ ಅಂದಲ ನೇವನಗಾತಿ ಕೇಳುದಿಲ್ಲ ಇಂತೆ ಈ ಕಾಣ ಗುಂಡ ಗುಂಡ ಬತ್ತಂಜ ಪುಸ್ತಕೋ ಆವಡ್ ತಕ್ಕದನ ಬೇರಡದನ ಈ ಕಾಲದ ಕಟ್ಟೆ ಒಂಜಿ ಮಾಯಬಂಡರು ಸ್ವೀಕಾರ ಮಂತೊಂಡೆ ಕಾಣ್ ಮೇಲ್ಕಾಲದ ಕಟ್ಟೆ ಒಂಜಿ ಕೂಡ ಅನುಮತಿ ಕಾಣ್ ಈ ಕಣಗ ದಾನ್ ಒಂಜಿ ಕೂಡ ಆವಡಾಯಿ ಒಂಜಿಕೊಂಡೆ ಪೇರುಕೊಂಡ ಕಡಮುಗುತ್ತದ ಸಂಸಾರ ನಂಜೆ ಬತ್ತನಂಜ ಭಕ್ತರಿಗೆ ಒಂಜಿ ಒಂಜಿ ಸಲ ಒಂಜಿ ತಿಂಗಾಲ ಒಂಜಿ ಸಾಯದ ಗಂಧ ಕೊಂಡ ರಾಜ್ಯ ಕೊಡ ಮಂದೆ ದಾನ್ ಒಂಜಿ ಕೂಡ ಎಂಗಲ್ಲ ಮರ್ದಾದು ಪರಿಪಾದಿ ಕೊರವೆ ಅಮರ ತೀರ್ಮಾನತೆ ಚಂದಗ ಆವಡ್ ಗುಂಡ ಒಂದು ಬತ್ತನಂಜ ಪುಸ್ತಕೋ ಎಂಚ ಪೂರ ಬತ್ತಿಪ್ಪ ಅಪ್ರ ಬತ್ತಿಪ್ಪ ಎರ್ತೇಲಿ ಜಪ್ಪೇಲಿ ಬತ್ತಿಪ್ಪ ನೀವು ಹೊರಗೆ ಅಂತಿದ್ದಾರೆ. ಪೂರ್ವನ ಅಪರವನ್ನು ಬಂದು ಅಪರನ್ನು ಪೂರ್ವನ ಎಂಕ್ಲ ಬಾಯಿ. ಕತ್ತೆ ಆವಡಿ ಇಲ್ಲಿ ಕಣಗ ದಾನೊಂಜಿ ఇప్పుడు ಪೂರ್ಣ ಅಪ್ರಮಲ್ಪಡ ರಾಜ್ಯಗಳ ಮಂದಾಯ ಇಲ್ಲಿ ಕಣಗ ಅಪ್ರಮಲ್ ಪೂರ ಮಲ್ಪಡ ಎರ್ತೇಲೆ ಜಪ್ಪೆಲೆ ಬತ್ತಿತ್ತಿನ ಜಪ್ಪೆಲ್ಲ ಕೊಟ್ಟು ಮಾಯಿ ಉಂಟೊಂಬಲ ಎರ್ತೇಲೆ ಕೊಟ್ಟು ಇಡೀ ಒಂಜಿರು ಕೂಡ ಅರಮಾಲೆ ಬತ್ತರ ಅರಮಾಲೆ ಬಟ್ಟಗು ಬತ್ತನಂಜಿನ ಭಕ್ತರಿಗೆ ಉಂತ ಒಂಬಲ ತೀರ್ಮಾನತಿ ಚಂದಗ ಆವಡಿ ಇಲ್ಲಿ ಕಣಗ ಎರ್ತೇಲೆ ಜಪ್ಪೆಲೆ ಬತ್ತಿತ್ತಿನ ಜಪ್ಪೆಲ್ಲ ಕೊಟ್ಟು ಮಾಯಿ ಉಂಟೊಲ್ದೆ ಎರ್ತೇಲೆ ಕೊಟ್ಟು ಇಡೀ ಸಂಸಾರ ಉಂತ ಒಂದು ಪೂರ್ಣ ಅಪ್ರಮಲ್ ಪೂಜೆ ಅಪ್ರಮಲ್ ಪೂರ್ಣಮಲ್ ಪೂಜೆ ಪಾತ್ರ ನಿಗಪುಸಿ ಬಚತುನ್ ಗೋಡುಜಿ ಪೂರೆ ಇಲಾಖೆ ಕರಡು ಮೂಡ ಮೂಡ ಅರಮಾಲೆ ಬಟ್ಟುಡು ರಾಜ್ಯಗಳ ಮಾದೇ ಮಾತೊಂದಲಿಗೆ ಮಾತು ಕೀರ್ತಿ ಬಾರ್ ಕೀರ್ತಿ ಬಾರ್ ಕೊಡ್ತಾರೆ. ಆವಡಿ ಈ ಕಣಗ ದಾನ ಹೆಚ್ಚು ಕಚ್ಚ ಆಯ ದೂರು ಜಾಂಡೆ ಕಿರಾವಡಿ ವಾಲ್ಮಸ್ಕೊಳ್ಗ ದೇವಿಯರ ಅಂಗಾಣ ಪುಂಡ ಬಟ್ಟಾಲ್ದ ಗಂಧ ದೈವದ ಕೊಡಿಯಾಡಿ ಕದ ಸಿಂಗಾರ ದೇಶದಲ್ಲಿ ಸೂರ್ದ ಪೂಪಿಂಗಾರ ಬಟ್ಟ ನಮಗೆ ಅಂತ ಮುಖಾಲ್ದರ್. ಮುಖದರ ಬಸ್. ಇದಾರೆ ತೊಂದರೆ ಗುತ್ತಂತಾರ ಗುತ್ತಂತಾರ ಒಡಮುತ್ತಂತಾರ ಆವಡಿ ಈ ಕಣಗ ದಾನ ಈ ಕಣಗ ದಾನ ಮುರಾಯಿ ಹರಮಲ ಬಿಟ್ಟು ಹಿರೇಗೊಂಜಿ ಯೋಗ ಎಂಕೊಂಜಿ ಭಾಗ್ಯ ಬರ್ಮ ತೀರ್ಮಾನ. ಒಂಜಿಪ್ಪುಡು ಕಾಳ ಕಾಳ ಆವಡಾಯಿನ ಕಟ್ಲ ಪ್ರಕಾರ ಸೇವೆ ಪರಮಳ ತೀರ್ಮಾನಕ್ಕಿಂತ ಒಂಜಿಕೊಂಡ ಬೇರು ಕೊಪ್ಪಣ ಕತ್ಲೆ ಅದೇ ಈ ಕನಕ ದಾನ ಒಂಜಿಕೊಂಡ ಬೇರು ಕೊಪ್ಪಣ ಸಂಸಾರ ತೀರ್ಮಾನಕ್ಕಿಂತ ಇಡೀ ಅರಮನೆ ಕೊಡ್ತೇವೆ ಗೊತ್ತಲಂಜ ಸಂಸಾರ ಕೋಡೆ ಮುಟ್ಟ ಗುರುಪಾದಿ ಕೊಡ್ತ ರಾಜ್ಯಗಳ ಮಂಡಯ ನನ್ನ ಮಿತಿಗಳ 77 ಏಳು ದೇಶ ಬೋಂಡಲ ಅಳವನ್ನ ಗುಂಡು ಬತ್ತಲ ಮಾಯಡು ಪರಿಹಾರ ಮತ್ತು ಕೊಡುದು ಎನ್ನಿನಂಚಿನ ಬೇಲನೆ ರಾಜ್ಯಗಳ ಮಾಂದ ನಮ್ಮ ಕೀರ್ತಿ ಮರ ಕೀರ್ತಿ ಮರ ಕಾವಡಿ ನಿಕ್ಕನಾಗ ದಾನ ಆ ಜಾಗಮನೆ ನನ್ನ ಎರಿಪಾರು ಈ ಜಾಗಮನ ಬನ್ನಿಪಾಡು ಬತ್ತನ ಸಂಸಾರಿ ರಂಡಲ ಮನದೇವಿರ ಮದಿಪು ಗುರುದೇವಿಯೋಡು ಚಿತ್ತೂರು ಬತ್ತೊಂದು ಈ ಕನಗ ಈ ನಮ್ಮಿನ ದೇವರ್ಲ ಈ ನಮ್ಮಿನ ದೈವಲ್ಲ ಕೋಡೆಮುಟ್ಟ ಕೈ ಕೊಡ್ತಿದ್ದೀರಿ ನನಮಿಕ್ಕಿ 77 ಏಳು ದೇಶ ಕೊಂಡಲ ಅಳವನ್ನ ಗುಂಡು ಬತ್ತಲ ಮಾಯಡು ಪರಿಹಾರ ಬಂದು ಕೊಡ್ಕು ಎಣ್ಣಿನ ಬೇರೆ ರಾಜ್ಯಗಳ ಬಂದ ಅರಮಾಲ ಭಟ್ರು ಪಾತ್ರ ಆವಡದನ್ನ ಎನ್ನಣೆ ಈ ಜಾಗಮನ ಚಾಕಿ ಸಂಸಾರ ಅತೇ ಕನಗ ಸಂಕ್ರಾಂತಿ ಸಂಕ್ರಾಂತಿ ಆವಡಾಯನ ಕರ್ತವ್ಯ ತೀರ್ಮಾನಕ್ಕಿಂತ ಈ ಕನಕ ದಾನಯನ್ನ ಮಂಡೆ ಕೊಂಚೊಂಬು ನೀಮೆ ಪೈನ ಅನುಗ್ರಹ ದಾನ ದೇವರ್ಲ ದಿಗ್ವ ಒದಗಾದು ಕೊಡ್ತೇನೆ ಅತೇ ಕನಗ ಆವಡ ದಾನ ಪೊಯ್ಯಗು ಪೊಯ್ಯಿನ ಬೇರೆ ಸುಜಕ್ಕಿದಗಿನ ಮರಾಂಡಲ ಕೋಡೆ ಮಟ್ಟ ಕಾಪಾಡು ಬೈದ ರಾಜ್ಯಗಳ ಮಂದಾಯ ಮೂಡಾಯಿ ಆರಾಮಾಲ ಭಟ್ಟು ನಿನ್ನ ಚಾಕವನ್ನು ಯೋಗ ಭಾಗ್ಯ ಕೊದಾಗದು ಕೊಡ್ತಾ ನನ್ನ ಮಿತ್ತಿಗಳ 77 ಏಳು ದೇಶ ನಲವನ್ನು ಗುಂಡು ಬತ್ತಲ ಮಾಯಡು ಪರಿಹಾರ ಮತ್ತು ಕೊಡ್ತು ಯಾವ ತಕ್ಕನ ಬೇರೆ ದೇವ ರಾಜ್ಯಗಳ ಮಂದಾಯ ಕಾಪಾಡ್ತಿರ್ತಾರೆ. ಅವರ್ದನ ಪಾಡಾರೆ ಬೂಡು ಬರ್ಬುನವು ಒಂಜಿರು ಪಡೆದನ ಗಟ್ಟಾದ ಬರೆಯುವುದು ಸಂದೋದ ಬರಿಮುಟ್ಟ ಪುದರ್ಪೋಯಿನಂಚಿನ ಮಣ್ಣು ಅದೇ ಅಂಗಾಂಗ ಕರೆದುಕೊಂಡಲ ಜಾಡಿ ಕಟ್ಟ ದಾನವಂಗಿ ಪಾಡಿಯಾರೆ ಬೂಡು ಪವನ್ ಬೈದೇಗುಡು ಅದೇ ಆವರ್ ತಕ್ಕಂದನ ಬೇರನೆ ಕೂಡ ಮಟ್ಟಗೆ ಮನಸ್ಸು ಒಂಜಿ ಆಸೆ ಉಂಡು ನಮ್ಮ ತೀರ್ಮಾನ ಅದೇ ಈಗಲ ಕಾಸಿತ್ತನ ಕಾಸಿಗೆ ಬಾರ ಪೂಜೆ ಯಾಕೊಂದು ಯೋಗ ಭಾಗ್ಯ ಒದಗಿದು ಬರಡು ಅದೇ ಇಲ್ಲಿ ಕನಗ ತನ್ನ ಮನಸ್ಸುಗೊಂಜಿ ಆಸೆ ಬರಮಣ ತೀರ್ಮಾನ ಸಂಸಾರಗಳು ಉಂಟು ಯಜ್ಞ ದೈವಗಳು ಉಂಟು ಅದೇ ಯಾವ ರಾಯಕಾರು ದಾನ ಹೊಂದಿಕೊಂಡ ಬೇರ್ದ ಚರ್ಮ ಯೋಗ ಭಾಗ್ಯ ತೀರ್ಮಾನಿಸಿದ ಇಲ್ಲಿ ಕನಗ ದಾನ ಆವರ್ ತಕ್ಕನ ಬೇರೆ ಸಮಯ ಉಂಟು ಸಂದರ್ಭ ಉಂಟು ನಿಕ್ಕಿಡೆ ಎಂಕಲ್ಲ ಕೈಟು ಹೊಂದಿಕೊಂಡ ಬೇರ್ದ ಚೊಲ್ಲೆ ದೈವಲೆ ಬೇಟೆ ಮಲ್ಪ ಅದು ಉರ್ಲಿ ಹಂಗಾಗ ಕರೆದುಕೊಂಡಲ್ಲ ಜಾಡಿ ಕಟ್ಟಡು ಕೋಡೆ ಮಟ್ಟ ಗುರುಪ ಒಂದು ಇದೆ ನನ್ನ ಮಿತ್ತಿಲ್ಲ ಹಾರ್ಯಾಡು ಹಾರ್ಯಾರು ಬಿಡು 77 ಏಳು ದೇಶಗಳ ಹಳವನ್ನು ಗುಂಡು ಬತ್ತಲ್ಲ ಅದೇ ಬಿಡು ರಾಜ್ಯಗಳ ಮಂದಾಯ ಕಾಪಾಡಿ ಬರಬಾರ್ಕಿತ್ತವ. ఇప్పుడు ఎట్లేదు కంబళకి చెప్పలేదు ఇప్పుడు సతి పంచోటి పడతానే కేంచి ತಾನೇ ಕೇಳೋದು ನಮ್ಮ ತೀರ್ಮಾನಕ್ಕಿಂತ ಸಂಸಾರದ ಗ್ರಾಮಕ್ಕೆ ಸಂಬಂಧಪಟ್ಟ ದೇವೇರು ಬೊಮ್ಮನ ತೀರ್ಮಾನ ಅದೇ ಈ ಕನಕ ಗ್ರಾಮಕ್ಕೆ ಸಂಬಂಧಪಟ್ಟ ದೇವೇರು ಬೊಮ್ಮನ ತೀರ್ಮಾನಕ್ಕಿಂತ ಅವಳು ಅಜಿನಾಯನ ಸಂಸಾರವನ್ನು ಜೀರ್ಣೋದ್ಧಾರ ಮಾಡ್ಕೊಂಡು ಅದೇ ಇದೇ ಗ್ರಾಮದ ಸೇರಿದೆ ತಾನು ಒಂಜಿರ್ಪಡು ಪರಾರಿ ಗುತ್ತು ಬರ್ಮಣವು ಗಟ್ಟಾದ ಬರಿದು ಸಂದೋದು ಬರಿಬಿಟ್ಟ ಉದಾರ್ ಪೋಯಿನ ಮಣ್ಣು ಅತ್ತೆ ಬಂದ ಜೀರ್ಣೋದ್ಧಾರ ಪರಾರಿ ಗುತ್ತುಗೋ ಜಟ್ಟಿ ಬುಕ್ಕದನ್ನ ಬತ್ತನಂಜಿನ ಬರಂದನಂಜಿನ ಒಂಜಿಪು ಆವಡ ಯಜ್ಞ ಬರಂದನಂಜಿನ ಪದ್ದ ಲೋಕಕ್ಕೂ ಬರಂದನಂಜಿನ ಒಂದು ಕಂಟಕ ಬರ್ತನ ಮಾಡ್ತಾರೆ ಇಲ್ಲತ್ತೆ ಐದು ಪಕ್ಕ ಅವು ಉಂಜಿನ ಉಂಜಿದು ಬೋಣು ಯಾಕಂದ್ರೆ ಅವು ದೈವಲೇ ದಾರ ದೂರ ರಾಪುಜಿ ಅತ್ತೆ ದೈವಲು ಲೆರೆ ದೇವರು ಯಾಕಂದ್ರೆ ಲೋಕಗೆ ಬತ್ತನಂಜಿ ಲೋಕ ಬಂದ ತೀರ್ಮಾನ ಅತ್ತೆ ಈ ಕನಕ ಐದು ಹತ್ರ ತನ್ನ ಉರಿಯೋದು ಹೋಗ್ತುಂಡು ಈ ಸರ್ತಿ ಕಂಬಳಗೆ ಜಪಡದ ಕೊಟ್ಟೆ ಹಸೋಡ್ರೆ ಗೊತ್ತಲತ್ತೆ ಈ ಸರ್ತಿ ಕಂಬಳಗೆ ಜಪಡದ ಕೊಟ್ಟೆ ಒಂದು ಕೊಡು ಆರು ನಮ್ಮಿನ ದೇವರ ಆರು ನಮ್ಮಿನ ದೈವಳ ಕೋಡೆ ಮಟ್ಟ ಕುಟುಂಬ ಸಂಸಾರ ಕೈ ಬಿಡಿಯಲ್ಲ ಮಾಯರಾಜ್ಯ ಕೂಡ ಮಂದೆ ದಾನ್ನ ಪರಾರಿ ಬಿಟ್ಟುಡು ಕೈ ಬಿಡ್ತು ಜಾರ ತೀರ್ಮಾನ ಅತ್ತೆ ಈ ಕನಕ 77 ಏಳು ದೇಶ ಸಂಸಾರ ಅನ್ನಲ್ಲ ಏಳಿಕೆ ಸಾಧಿ ಕೊಡ್ತೆ ಸಮಯ ಉಂಟು ಸಂದರ್ಭ ಉಂಟು ಅಂತಾರೆ ಏಳಿಕೆ ಸಾಧಿ ಕೊಡ್ದು ಪರಾರಿ ಮುಖ್ಯನು ಇದಕ್ಕತ್ತೆ ಎಲ್ಲೆಗತ್ತೆ ದುಂಡು ಸಂದ್ರ ಶತಕಾಲ ಮುಟ್ಟಗಳ ಒರಿದೇವಿಯರ ಐವಿಯರ ಸತ್ಯಲ್ಲ ಹೋಯಿನಂಟೆ ಬರ್ತಾರೆ ಎಣ್ಣಿನಂತೆ ಬೆಲೆ ಕೊಡೆತ್ತಾದ ಕೀರ್ತಿ ಬರಬಾರ್ದು ಕೊಡೋದು ಅಲ್ಲಿ ಕನ್ನಡ ಮತ್ತೆ ಕನ್ನಡ ಕೊಡೋದು ಕಡಪುಲ್ಲೊಂಜಿ ಕರಿಯಾಕುಲ್ಲೊಂಜಿ ಓಡಾಪೋಪುನೊಂಜಿ ಸಾಕು ಅದೇ ಇದೇ ಪೆರಿಯ ಆಕಾಶಕ್ಕೆ ಪುಟ್ಯ ಭೂಮಿಗೆ ಪುಟ್ಟಾದಿ ಎನ್ನಲ ಆಪಗ ಪುಟ್ಟದು ಪುಣ್ಯೋಗ ಸಾಂಗ್ಯ ಕಡ ಮುಗಿದ ಸಂಸಾರ ಎನ್ನ ಅತೆ ಕಡಬ ಗುತ್ತದ ಸಂಸಾರ ಒಂಜಿಬುಡು ಕಂಚಿ ಕಡಬುಟ್ಟು ನಗನಾಂಜ ಬುದ್ಧಿ ಬಂಗಾರಿ ಚಿನ್ನಡ ದೀವ ಗೊಂಜಿಕೊಂಡ ತೇರು ಕುರುಡು ಕೂರ್ದ ಭಕ್ತರಿಗೆ ಒಂಜಿರ್ಪುಡು ಒತ್ತಾಯದ ಗಂಧ ಕುಂದ್ರ ಮದ್ದಾದಿ ಪರಿಪಾದು ಕೊರುವೆ ರಾಜ್ಯಗಳ ಮಂದೆ ನಂಬಿದ ನಂಬಿಕೆ ವಿಶ್ವಾಸ ಅತೆ ದೇವರಿಗೆ ದೇವಸ್ಥಾನ ಒಂಜಿರ್ಪುಡು ದೇವಗುದಿ ದಾನಮಾನ ಅತೆ ನರಮಾನರಿಗೆ ಒಂಜಿ ಇಂಡ ಬರ್ಮಣ ತೀರ್ಮಾನಡು ಒಂಜಿರ್ಪುಡು ಆವರ್ ತಕ್ಕಂದ್ರ ಬೇರೆ ಇಲ್ಲದ ಕೈಟು ಒದಗಾದಿ ಒದಗಾದಿ ಈ ಕಾರಣ ಕೊಟ್ಟೆ ಅತೆ ಒಂಜಿರ್ಪುಡು ಆವರ್ ತಕ್ಕಂದ್ರ ಬೇರೆ ಬರ್ಮಣ ತೀರ್ಮಾನ ಇತ್ತಿಲ್ಲ ಒಂಜಿಕೊಂಡ ಬೇರೆ ನನ್ನ ಯೋಗ ಭಾಗ್ಯದನ್ನ ಆ ಜಾಗ ಬಂದು ಬರ್ಕೊಂಡು ಹೆಸರು ಒಂಜಿರ್ಪುಡು ಬೇರೆ ಬೆಟ್ಟ ಮಲ್ತದ ಆತನು ಅತೆ ಒಂಜಿರ್ಪುಡು ನನ್ನ ಹೊರ ಮಾತ್ರ ಬಾಕಿ ಇಪ್ಪುಡು ಯಾಕಂದ ಪತ್ತಿಮಾಣಿ ಬೇತತ್ತೆ ಕಟ್ಟಿನೇ ಮತ್ತೆ ಬೇತ ಅದೇ ಈ ಕಡೆಗ ಪತ್ತಿಮಾಣಿ ಡೊಂಜಿರ್ಪುಡು ನೋಡಿ ಕೊಡದು ಬೈದೆ ಅದೇ ಕಡೆ ಮುತ್ತಂದಾರ ಯಾಕಂದ ಏಳಿಗೆ ಸಂಸಾರದಿಂದ ಸಮಯ ಉಂಡು ಸಂದರ್ಭ ಉಂಟು ಗೊತ್ತಾಡತ್ತೆ ಕಾಸಿತ್ತಲ್ಲ ಕಾಸಿಗೆ ಬಾರ ಪೂಜೆ ಈ ಕಡೆಗ ಆಸೆ ಆರೆಗಳು ಆಸೆ ಎಂಕುಲು ಉಂಟು ಅದೇ ಹೇಳಿಕೆ ಸಮಯ ಸಂದರ್ಭ ಇದು ಆವರ್ತಕ್ಕಂಥ ಬೇಳೆ ಕಡಂಬ ಗೊತ್ತಿದ ಸಂಸಾರ ಹಿರಿಯ ಪೆರಿಯಾಗ್ಲೆ ಕಾರುಡಿ ಯಾವ ರೀತಿ ಮತ್ತೊಂದು ಹೋಗ್ತೀರಾ ಆ ರೀತಿ ನನ್ನ ಕರಂಡೆ ಕಟ್ಟತ್ತು ಒರಿದೆ ಕಟ್ಟಬಾರದು ಅತೆ ಒಂಜಿಪ್ಪಡು ಒಂಜಿ ಮುಗೊಪ್ಪು ರಡ್ಡು ದೃಷ್ಟಿತ್ಲೆ ಮಕ್ಕಳಿಗೆ ಅತೆ ಇಲ್ಲಿ ಕಡೆಗ ಬೆಟ್ಟಿಪಾಳೆ ಸಮ್ಮಾಳರು ಅಂತ ನಮ್ಮ ತೀರ್ಮಾನಿತ್ತಿಲ್ಲ ಆವರ್ತಕ್ಕಂಥ ಬೇಳೆ ಇನ್ನೇರು ಆವರ್ತಕ್ಕಂಥ ಬೇಳೆ ಒಂಜಿ ಎಣ್ಣೆ ಹಚ್ಚಿದೆ ಬೇಳೆನಲ್ಲ ಕೆಲವು ಬೇಳೆ ಮಾತ್ರ ಆವರನ್ನು ಅತೆ ಕೆಲವು ಬೇರೆ ಮಾತು ಒದಗಾದುಕೊಲ್ಲ ರಾಜ್ಯಗಳ ಮಾತಾಯ ಚಾರ್ಬೇಗ ಒದಗಾದು ಎಂಡ ಇಕ್ಕೊಂದು ಕೊಂಡ ಬೇರು ಕೊಪ್ಪಳ ದಾದಾಭ್ಯಂತರ ಹೆಜ್ಜಿ ಬೇರು ಕೊರ್ಪೆ ಆವ ಕೊಡಿಬೋದು ಕೆರೆಂಚ ಅವರಣ ಇನ್ನೆಲ್ಲ ಎಣ್ಣೆ ಬೇಳೆ ಎಪ್ಪಂದೇನು ಏಳು ದೇಶೋಡಿ ತೆನ್ನಡ ಅಳವನ್ನ ಗುಂಡು ಬತ್ತಿನ ಮಾಯಡು ಪರಿಹಾರ ಬಂದು ಅರಮಾಳೆ ಕೊಟ್ಟದ ಬೆಕ್ಕಿಪಾಳೆ ಸಮ್ಮಾಳೆ ರೊಟ್ಟಿ ಅಪ್ಪೆ ಜೋಕುಲು ಹೊನ್ನ ಸಂ ಎಣ್ಣೆ ಹೊನ್ನ ಸಂಸಾರ ಮೂಕುದ ಮುತ್ತೆ ಸಹ ಕಂಡೆಲ್ಲ ಕಡಿಮೆ ಕಾರದ ಕಾರುಂಡ್ಯ ದೇವೇರ್ಪಾಡೆ ಎಣ್ಣೆ ಸಂದಿಟ್ಟಲ್ಲ ಒರಿಪಾಂದ್ರಗ ರಾಜ್ಯಗಳ ಮಂದ ನಮ್ಮ ತೀರ್ಮಾನ ఆవిడ ఏం చెప్పాడు పక్కన శృంగారం బంగారు ట్రీట్మెంట్ కాదు అలా ఉన్న గుండు పక్కన మాయుడు పరిహార మంత్రుడు ఎన్ని నచ్చిన వేరులు కొడుతా ట్రీట్మెంట్ బాగు ఆవిడ పక్కన వేరులు కొడుతున్న బాధ ట్రీట్మెంట్ బాగు పోయిన నాలుగైదు వాక్య బలిపారు ఎన్ని నచ్చిన వేరులు కొడుతా ట్రీట్మెంట్ బాగు అలా ఉన్న గుండు పక్కన మాయుడు పరిహార మంత్రుడు సంసారకు ఏదికే సాధి కొడుతున్న బాధ ట్రీట్మెంట్ బాగు ಅವನ ಗುಂಡು ಬತ್ತನ ಮಾಯುಡು ಪರಿಹಾರ ಮಾಡ್ತಾರೆ ಅವಳು ಏನ್ చెప్పాడు ಪಕ್ಕನೆ ಸರಸ್ವತಿದ ಕೈಯಲ್ಲ ಎಲ್ಪ ಅಂಗಡಿ ಹೋಗಿ ನಾಯಿ ಸಂಬಳ ಜೀವ ಕಾಪಾಡ್ಕೊಂಡು ತಗರೆ ಆವರ್ತನ ಮುಕ್ಕಾಲು ಮುಜ್ಗಳಿಗೆ ಮೀಮಾಣಿ ಚೇರ ಬರ್ತೇವಲ್ಲ ಏನಕ್ಕಿಂತ ಸಾಧಿ ಕೊಟ್ಟೆ ಎಲ್ಲಿ ಪಾಂಡ್ಯನ ಗಜ ಉಸ್ಪದ ಬಾಳೆ ಎಲ್ಪ ಅಡ್ಡ ಆಯ್ತ ಬಿಟ್ಟಲ್ಲ ಯುವರಾಜ ಅರಮನ ಗೊತ್ತದ ರಾಜ್ಯಗಳ ಮಂದ ಕಾಪಾಡ್ತಿದ್ದ ಆವರ್ತನ ಈ ಕಾಲಕ್ಕೆ ನನ್ನ ಪುಯ್ಯಗೂ ಪೋಯಿನ ಬೇರೆ ಸುದ್ದಕ್ಕಿದಾಗಿನ ಮರ ಅದೇ ಅನ್ನುವರೆ ಅಂತಾರೆ ಉಡಾಲಿಗೆ ಬರ್ತಾನ ಒಂಜಿ ರೋಗ ಬಮ್ಮಳ ತೀರ್ಮಾನ ಅದೇ ಈ ಕನಕ ಸಂಸಾರಗು ದಾನ ಬಂಜಿರಿ ಕಾವೇರಿ ಕನ್ನಡ ಕನ್ನಡ ಪುರ ಸಂಸಾರ ಇದ್ದೀರಲ್ಲ ಯುವನೇ ಕೋಪುಣ ಪರಿಸ್ಥಿತಿ ತಿನ್ನಲ ಮಾಡೋಲ್ಲ ಪ್ರಾಣಲ್ಲ ರಾಜ್ಯ ಬಡ ಮಂದ ಉರಿಪಾದು ಕೊಡ್ತು ಅದೇ ತುಂಬೆಚ್ಚ ಪಿರಿಯಾಕಿ ಕುಟುಂಬ ಸಂಸಾರ ಕೈ ಬಿಡಿಯಲ್ಲ ರಮಣ ಬಿಟ್ಟದ ರಾಜ್ಯಗಳ ಮಂದಿ ಗುಂಡೆಗಳ ನಂಬಿಕೆ ವಿಶ್ವಾಸ ಜೀವನ ಬಂದ ಸಂಸಾರ ಇವಾಗ ಏನಕ್ಕೆ ಸಾದಿ ಕೊಟ್ಟೆ ಬಂಜಿರಿ ಕಾವೇರಿ ಕನ್ನಡ ಕನ್ನಡ ಪಂದಕ ರಾಜ್ಯಗಳ ಮಂದಿ ಒಂಜಿರೆ ಗಂಧ ಪಂಜಿಟ್ರೆ ಮರ್ದಿಗೆ ಸಾರಿಗೆ ಮತ್ತೆ ಕೀರ್ತಿ ಮರಪ್ಪ ಅಂತ ದಾನಡು ಮಲ್ಲ ದಾನ ಅನ್ನದಾನ ಮಾಡ ತೀರ್ಮಾನ ಮತ್ತೆ ಒಂಜಿ 10 ಜನ ಕೊಂಜಿ ಒಂದು ಉಪ್ಪು ಬಾಂಡ ಏಳಿಕೆದ ಸಾದಿ ಒಂಜಿ ಪೇರೇರ್ಕಿಲಕ್ಕೆ ಎರ್ಕದೆ ನೀರೇರ್ಕಿಲೆ ಎರ್ಕಿದ್ದು ಎನ್ನ ಸಂಸಾರ ಒದಗಾದು ಕೊಡುವ ರಾಜ್ಯಗಳ ಮಂದೆ ಮತ್ತೆ ಒಂಜಿ ಕೊಡು ಒಂಜಿ ಮುಡಿ ಇನ್ನೊಂದು ಆರ್ನ ಜಾಗ ಮಣ್ಣದು ಆರ್ನ ಜಾಗ ಮಣ್ಣಿಗೆ ಬೆರಿಪಾಡ್ದು ಎನ್ನ ಜಾಗ ಮಣ್ಣಿಗೆ ಒಂಜಿ ಕೊಡು ಬಂಜಿ ಪಾಡ್ದು ರಾಜ್ಯಗಳ ಮಂದಾಯ ಪಡ ನೆನಬಾರಿಕೆ ಮಲ್ತೊಂದು ಆ ಜಾಗ ಮಣ್ಣದು ಈ ಜಾಗ ಮಣ್ಣಿಗೆ ಬೈದಿರಿ ಮತ್ತೆ ఇప్పుడు ಕೆಲವು ಬೇಳೆಗೆ ಮತ್ತೆ ಜಸನ ಸಂಸಾರ ಬೇಕು ಏಳಿಕೆದ ಸಾದಿ ಕೊಡ್ತೆ ಈ ಕಡೆಗ ಗೋಪುಂಡಲ ಬರ್ಪುಂಡಲ ಸ್ವಾಮಿ ರಾಜ್ಯ ಹೊಡಮಂದಾಯ ನಮ್ಮ ತೀರ್ಮಾನ ನೆನವರ್ಕೆ ಮತ್ತೊಂದು ಬಂಜಿರಿ ಕಾವೇರಿ ಕನ್ನಡ ಕನ್ನಡ ಗೊತ್ತಿಲ್ಲ ಸಂಸಾರ ಇದೆ ಅಂದ್ರೆ ಈ ಕಡೆಗದ ನಂಜಿಪುಡು ಕುಟುಂಬ ಸಂಸಾರ ಮಾಂತಿರಲ್ಲ ಕೈ ಬಿಡಿಯಲ್ಲ ರಾಜ್ಯ ಕೊಡಮಂದೆ ಅರಮಲ ಬಿಟ್ಟದ ರಾಜ್ಯ ಕೊಡಮಂದೆ ಕೈ ಬಿಡಿಯ ನಂಬಿಕೆ ವಿಶ್ವಾಸ ಸಂಸಾರ ಮತ್ತೊಂದು ಬೈದಿ ಮತ್ತೆ ಏಳಿಕೆದ ಸಾದಿ ಕೊಡ್ತೆ ಈ ಕಡೆಗ ವಾಲೆ ಕೊಡ್ಕೊನೆಗೆ ಸಂಸಾರ ನಮ್ಮ ತೀರ್ಮಾನಕ್ಕಿಂತ ಇಷ್ಟೊತ್ತು ಭಕ್ತನ ಕಮ್ಮಿ ಅದೇ ನಮ್ಮ ಬಮ್ಮ ಗಂಗಾರ ಗಮ್ಮತ್ತುಂಡು ಐನಾಜಿ ನಾಳೆ ಇನ್ನು ಬುದ್ಧೊಳೆ ನೇಮ ಗುರು ಪೂರ ಜೀರ್ಣ ಕೆಲವು ಮಾತ್ರ ಕೆಲಸ ದೇವರನ್ನ ಕೆಲಸ ಬಿದ್ದಾರ್ದು ಇಷ್ಟೊತ್ತು ಒಂಜಿ ಕೊಡು ಬೇರೆ ಪಾದೆಗೆ ಬಿತ್ತಿನ ಬಿತ್ತೆಲ್ಲ ಕೊಡಿ ಪಾದ ಗೊತ್ತಿಲ್ಲ ಕೊಡಮಂದೆ ಅರಮಳ ಬರ್ತದೆ ಗೊತ್ತಾಡತ್ತೆ ಯಾಕಂಡ ಅರಮಾಲೆ ಬರ್ತದೆ ರಾಜ್ಯ ಕೊಡಮಂದೆ ಬಂದ ಒಂಜಿ ಉಂಬಿತ್ತ ತೂ ಇತ್ತಲೇಕ ಗೊತ್ತಾಡತ್ತೆ ಒಂಜಿ ಕೊಡು ರಟ್ಟೆಣ್ಣೆ ಈ ಜಾಗ ಮಾಡು ಜತ್ತು ಪೋಯಂಡ ಆಯ ನೆಡ್ಡೆ ಮಲ್ಪಾರ ಈ ಕೋಡೆ ಮುಟ್ಟ ಯಾಮುಟ್ಟು ಗೊತ್ತಾಡತ್ತೆ ಇಲ್ಲಿ ಕಡೆಗ ಎಡ್ಡೆ ಎಣ್ಣೆ ಒಂಜಿ ಕೊಡು ಪೋಪುಂಡಲ ಬರ್ಪುಂಡಲ ಸ್ವಾಮಿ ರಾಜ್ಯ ಕೊಡಮಂದೆ ನಡವರ್ಕೆ ಮತ್ತೊಂದು ಏನಿಕ್ಕಿದ ಸಾಧಿ ಒಂಜಿ ಕೊಡು ಪುಳ್ಯಕಾಡು ಒಂಜಿ ಕೊಡು ತರಕ ಬೇಕ ಮೀದು ಸ್ವಾಮಿ ರಾಜ್ಯ ಕೊಡಮಂದೆ ಕೈ ಮುಗಿದ ಸಂಸಾರ ಎಂದೇಳಿ ಏನಿಕ್ಕಿದ ಸಾಧಿ ಕೊಡ್ತೆ ಮೇರ್ ನಮ್ಮಿನಂತ ಪುನಃ ಸಂಸಾರ ನೀರು ಕೊಡು ಮನದೇವರ ಮದಿಪು ಗುರುದೇವರ ಚಿತ್ತಲು ಬರ್ತೊಂದು ಮೇರ್ ನಮ್ಮಿನಂತ ದೈವರಾಜ ನೀರು ಕೊಡು ವರಮೂರ್ತಿ ಪಂಜುರ್ಲಿ ಅಂಚನೆ ಐವೇರು ಸತ್ಯಲು ಗೊಂಜಿಕೊಂಡ ಬೇರ್ಕೊಂಡ ತೀರ್ಮಾನಗಳು ನಡವರ್ಕೆ ಮತ್ತೊಂದು ಬೇರೆ ಮತ್ತೆ ಇಲ್ಲಿ ಕೊಡು ಆವರ್ತಕ್ಕಂಥ ಬೇಳೆ ಸಂಸಾರ ಮಕ್ಕಳಿಗಾಯ್ತೆ ಆಯನ ಒಂತೆ ಆವರ ಗಮ್ಮತ್ ನಂತರ ವಿಚಾರಣೆ ಒಂದು ಕೊಡು ನರಮಾನದ ಬೇಳೆ ಬಂದು ನಿಂತಿಂದ ಬಂಜಿರಾಡು ಲುಪ್ಪುಜಿ ನೋಡಿ ಅದೇ ಈ ಕನಕ ಸಂಸಾರ ಒಂಜಿ ಕೊಡು ಹಲವು ರೀತಿದ ಒಂಜಿ ಕೊಡು ಆವಡ ಆಯನ ಬೇಲನೆ ಅರಮನ ಬಿಟ್ಟುಡು ಇತ್ರೊತ್ತು ಆಯ್ನ ಒಂತೆ ನಾವು ಗಮ್ಮತ್ತು ಮತ್ತೆ ಮಾಡ ಇದರ ಕೈಟೆ ನನಾತ ಜಾಗ ಮಾಡಿದ ದರ್ಪವಣ ಬೇಳೆ ಎಂಕು ಜಾಗ ನೋಡಿ ಗೊತ್ತಾಣತೆ ಒಂದು ಕೊಡು ಎಂಕು ಬ್ರಹ್ಮಕಾಲ ಸ್ಥಾಪನೆ ಸಮಯ ಸಂದರ್ಭ ಉಂಟು ಅವಾಗ ಬೇರೆ ಕೈಟು ಈನ ಬೋಡ ವೇಲಿಂದ ಚಂದ ಗೊತ್ತಾಡತ್ತೆ ಯಾಕಂಡ ಪುಟ್ಟಿ ಕೈಟು ಉತ್ತಕ್ಕೆ ದೈವ ಯಾಣತ್ತೆ ಈ ಕಡಗ ಅರೆಗೆ ಮನಸ್ಸಿಗೆ ನೆನವರಿಕೆ ಮಾಡ್ತದೆ ಅರೆಗೆ ಮನಸ್ಸಿಗೆ ನೆನವರಿಕೆ ಮಾಡ್ತದೆ ಎಲ್ಲ ಸಾಯದ ಒಂದಿದೆ ಗಂಧ ಪಾಣ್ಯತೆ ಹೋಗಿನತೆ ಬತ್ತಡೆ ನಾಲೈದು ವಾಕಿ ಬಲ್ಪಾನ್ ಕೊಟ್ಟೆ ಅಂಟುಡ ಆಯುಷ ಮಠಗಳ ದೇವರಿನ ದೇವರ ಪಾಣಿ ಎಣ್ಣೆ ಸಂದಿರಲ್ಲ ಇರ್ನಮ್ಮಿನ ಪುಣ್ಯ ಸಂಸಾರ ಮುಂಕದ ಮುತ್ತೆಸ ಕಂಠದ ಕರಿಮಣಿ ಕಾರದ ಕಾರಣಗಿಲ್ಲ ದೇವರ ಪಾಣಿ ಎಣ್ಣೆ ಸಂದಿರಲ್ಲ ರಾಜ್ಯ ಕೊಡ ಮಂದ ರಾಮಲ್ ಬಿಟ್ಟರು ಕಾಪಾಡಿ ಮೇಲೆ ಪಾಪ ಮಾಣಿ ಅದೇ ಈ ಕನಗ ದೇಪಂಡ ಸಂಸಾರ ನಗಪದ ಜಲ್ಲ ಕಂಚಿ ಒಂಜಿ ಅದೇ ಈ ಕನಗ ರಾಜ್ಯ ಕೊಡಮಂದ ಸತ್ತಿಗೆ ಪತ್ರಂಜಿನ ಸಮಯ ಸಂದರ್ಭ ಯೋಗ ಭಾಗ್ಯ ಒದಗಿ ಬೈದಿನಿ ಅದೇ ಈ ಕನಗ ಬೋಡು ಬಂಡ ಒಂಜಿ ಕೂಡ ಎದೆಗೆ ತಿಕ್ಕುಜಿ ಅದೇ ಒಂಜಿ ಪ್ರೊ ಬಯಕಿ ನಾವು ತಿಕ್ಕುಜಿ ಒಂಜಿ ಕೊಡು ಆವರ ತಕ್ಕನ ಬೇರೆ ನಮ್ಮ ತೀರ್ಮಾನಕ್ಕಿಂತ ಏನಿ ನಾವು ಒಂಜಿ ತಿಕ್ಕುಜಿ ಬಯಕಿ ನಾವು ತಪ್ಪುಜಿ ಅದೇ ಈ ಕನಗ ಸಂಸಾರ ಏರಿಕೆ ಸಾಧಿ ಕೊಟ್ಟೆ ಎಣ್ಣೆ ಪೇಡು ಪಾಡ್ನಿಂದ ಗಜು ಉಸ್ಪದ ಮಾಳೆ ಅದೇ ಈ ಕನಗ ರಾಜ್ಯ ಕೊಡ ಮಂದೆ ದೇವೇರ ಪಾಡ ನೆನವೆ ಸಂದಿರಟಲ ಒರಿಪಾದು ಕೊರ್ವೆ ಬಂಡ ನಂಬಿಕೆ ವಿಶ್ವಾಸರು ತನ್ನ ಅರಮಾಲೆ ಒಟ್ಟುಗೋ ಬಡತ ಕಾರ್ ಪಾಡು ಕೊಕ್ಕುದೇರಿ ಅದೇ ಈ ಕನಗ ಮೇರ್ ನಮ್ಮಿನ ದೇವೇರ ಇಂದ ನಮ್ಮಿನ ಇದೆಯಾ ಎಲ್ಲಿ ಪೇಡು ಪತ್ತೆ ಪಾಡ್ನಿಂದ ಗಜು ಉಸ್ಪದ ಮಾಲೆ ಎಲ್ಪಸಳ ಅಂಟುಳು ಆಯುಸ ಮಟ್ಟಗಳ ದೈವಳ ದೇವರ ರಾಜ್ಯ ಕೊಡ ಮಂದೆ ಕಾಪಾಡು ಕಾಪಾಡ್ತಿದ್ದ ಬಾಪ ಆವಡಿ ದಾನೊಂಜಿ ఇప్పుడు ಯೋಗ ಭಾಗ್ಯ ಬ್ರಹ್ಮಣ ತೀರ್ಮಾನ ಅಂತುದಾರೆ ಯಾಕಂಡ ಈ ಕಾಲೋಡು ದಾನೊಂಜಿ ಮೂಡ ಮೂಡ ಅರಮಾಲೆ ಬಟ್ಟುಡು ಜೀಟಿಗೆ ಬತ್ತನಂಜಿನ ಯೋಗ ಭಾಗ್ಯ ಒದಗಾದು ಕೊಡ್ತೇನೆ ಅದೇ ಮಗ ನನ್ನ ಮಿತ್ತಿಗೆ ನನ್ನ ಅರಮಾಲೆ ಬಟ್ಟುಡು ನನ್ನ ಸಂಸಾರ ಏನೇ ಮಾತಂದು ಬರ್ಕೊಂಡು ನಂಗೆ ಅಲ್ಲ ನಿಜಲ್ಲ ಕೇಳನೆ ಅನ್ಕ ನೋಡತ್ತೆ ಇಂಟು ಗೋಚಾರ ಉಂಟು ಮಾಯ ಗೋಚಾರ ಉಂಟು ಅಲ್ಲ ಕೇಳಕ್ಕೆ ನೋಡತ್ತೆ ಯಾಕಂಡ ದುಂದಲೆ ಕೊನೆ ಅವರ ಬಡ್ಡಿ ಜಾಗ ಮತ್ತೆ ಸಮಯ ಸಂದರ್ಭ ಯಾಕಂಡ ಎನ್ನ ಗಂಧ ಪತ್ತನ ಮಲ್ಲ ಬೇಳೆ ದಾಲೈತಿ ಆ ಗಂಧ ಗೊಂಜಿ ಈ ಫಲಿತಾಂಶ ಅಂದು ಬರುಡು ಅತೆ ಇಲ್ಲಿ ಕನಕ ಯೋಗ ಭಾಗ್ಯ ಮಲ್ಪೆ ತೀರ್ಮಾನ ಮಲ್ಪಂದು ಬರುಡು ಅತೆ ಎನ್ ತಾವತ ಮಂಡ್ಯ ಯಾವ ಬರುಡು ಅತೆ ನನ್ನ ಮಿತ್ತಿಗೆ ಜಾಗಮ ಮಲ್ತೊಂದು ಬರ್ತೆ ಆ ಆಶೀರ್ವಾದ ಪ್ರಕಾರ ಮಲ್ತೊಂದು ಬರ್ತೆ ಅನ್ನೋ ತೀರ್ಮಾನ ಯಾಕಂದ್ರೆ ಆ ರೋಜಿ ಬೊಯ್ಯ ಪೋಯಿನ ಬೇರೆ ಸುದ್ದಕ್ಕಿದ್ದಂಗೆ ಮರ ನನ್ನ ಮಿತ್ತಿಗೆ ನಾನು ದಾಪುಜಿ ಬಂದ ಮಾಡು ನನ್ನ ಮೆಗ್ಗೆ ಬಂದು ಗುರ್ತು ಗೊತ್ತೀರಿ ಹಾವು ಎಲ್ಲಿ ಬರೋಡು ಪತ್ರ ಜೀಟಿಗೆ ಕೈಯಣ್ಣಲ ಎಲ್ಪಸ ಅಂಟೋಡು ನಾಯಿಸ ಮಟ್ಟಗಳ ದೈವಲ ದೇವರ ರಾಜ್ಯಗಳ ಬಂದು ಅರಮಲ ಭಟ್ಟರು ಕಾಪಾಡ್ತಿತ್ತವ ಆವಡು ಎಲ್ಲಿ ಬರೋಡು ಪತ್ರ ಪಂಚಾಯತಿಗೆ ಕೈಯಾಡಲ್ಲ ಇಲ್ಲಿ ಕಣಗ ದಾನೊಂಜಿ ಪಂಚಾಯತಿಗೆ ಗುರ್ತು ಕೊಡ್ತಾನೆ ಸಂಸಾರ ಅತಿ ಈ ಕಡಗ ದಾನೊಂಜಿ ಕೊಡು ಮಗೆ ಬ್ರಹ್ಮಣ ತೀರ್ಮಾನ ಇತ್ತಿಂದಲ ನಗ ಭದ್ರಾಜಲ್ಲ ಕಂಚಿ ಒಂಜಿ ಎಂಬ ತೀರ್ಮಾನ ಅತಿ ಈ ಕನಗ ನೆಗ್ಗಿನ ಮಗೆ ಅಂಡಲ ಮಂಡಜ್ಜಿ ಎಂಬ ತೀರ್ಮಾನಡು ತನ್ನ ಪಂಚಾಯತಿಗೆ ನಂಗೆ ಕೈ ಕೊಟ್ಟು ಒಂದು ಕೈ ಇದರ ಕೈ ಕೊಡೋದು ಹೊರಬಿಡ್ತೀವಿ ಅತಿ ಎಲ್ಲಿ ಪರಡು ಪಂಚರಂಜ ಪಂಚಾಯತಿಗೆ ಕೈ ಎಲ್ಪಸಳ ಅಂಟುಡು ಆಯ್ಸ ಮಟ್ಟಗಳ ಇವ ಅರಮಲ ಭಕ್ತದ ರಾಜ್ಯಗಳ ಮಂದಾಯ ಕಾಪಾಡ್ತೀವಿ ಅವಳಿನ ಕತ್ತೆಲ್ಲ ಕತ್ತೆ ಭೂಮಿ ಸಂದ್ರ ಸದಾಕಾಲ ಅವಳ ದೈವ ಕಾಪಾದ ಮಾತು ಕೀಟ್ ಬರಬಾರ್ದು ಹಲವನ್ನ ಗುಂಡಬತ್ತನ ಮಾಯಡು ಪರಿಹಾರ ಮತ್ತು ಎಣ್ಣಿನ ಚಿಲ ಬೇರೆ ಕೊಡುತ್ತಾ ಕೀಟ್ ಬರಬಾರ್ದು ಆವರ್ತಕ್ಕಂದ್ರೆ ಬೇರೆ ರಾಜ್ಯಗಳ ಮುಂದೆ ಅರಮಾಲ ಕೊಟ್ಟು ಕಾಪಾಡ್ಕಿರ್ತ ಬಾಬು ಎನ್ನಿನಂಚೆ ಬೇರೆ ಕೊಡ್ತಾನೆ ಮಾತು ಬಾಬು ಇವತ್ತು ಎಲ್ಲಿ ಬೇಡ ಪತ್ರ ಅದಕ್ಕೆ ಕೈಯಲ್ಲಿ ಎಲ್ಪಕ್ಷ ಅಂಡರಪ್ಪನ ಇಚ್ಛಿಸಿದ ಬಾಬು ಹಲವನ್ನ ಗುಂಡು ಬಚ್ಚನ ಮಾವಿಡು ಪರಿಹಾರ ಅಂತ ಗೊತ್ತಾರೆ ಅವರು ಎನ್ನನೆ ಕೊಪ್ಪರಿಗೆ ನೀರು ಪರ್ಪಣ ಸಂಸಾರಗಳು ಕೋಡೆ ಮಟ್ಟಕ್ಕೆ ಎನ್ನಿನಂಚಿನ ಬೇರೆ ಅರಮಾಲ ಕೊಟ್ಟು ಮಲ್ಪಾದ ಕೊಡ್ತೇನೆ ನಾನು ಮೆಟ್ಟಿಲ ಎಪ್ಪತ್ತೇಳು ಏಳು ದೇಶ ಪಟ್ಟಲ್ಲ ಹಲವನ್ನ ಗುಂಡು ಬಚ್ಚನ ಮಾವಿಡು ಪರಿಹಾರ ಅಂತ ಕೊಡ್ದು ಎಲ್ಲ ಚಾಕರಿ ಮಲ್ಪ ಕಾಣುವಂತ ಕೀಳು ಬರಬಾರದು ಅವ್ರ ತಕ್ಕಂದ್ರೆ ಬೇರೆ ರಾಜ್ಯಗಳ ಮಂದ ಕಾಪಾಡಿ ಕೀರ್ಬೇಕು ಆವಡ್ದ ಎಲ್ಲಿ ಎಲ್ಲಿ ಆಗೋಣ ಚಾಕರಿ ಮಲ್ಪ ಮಾಡ ಇನ್ಕತ್ತೆ ಎಲ್ಲೇ ಕತ್ತೆ ಮುಂದೆ ಸಂದ್ರ ಕತೆ ಹಾವ ಇಲ್ಲಿ ಕನಗ ನಾನೊಂದು ಇಬ್ಬರು ಮೂರಾಯಿ ಅರಮಾಲೆ ಬಿಟ್ಟುಡು ಅರಮಾಲೆ ಬಿಟ್ಟು ಎಂಚ ಆಪಣ ತೀರ್ಮಾನಡು ಒಂಜಿ ಇಡೀ ಪ್ರಪಂಚಕ್ಕೂ ದಕ್ಪಾದ ಸಂಸಾರ ಮಕ್ಕಳು ಮತ್ತೆ ಇಲ್ಲಿ ಕನಗ ಮೂಡಾಯಿ ಅರಮಾಲೆ ಬಿಟ್ಟುಡು ರಾಜ್ಯ ಕೂಡ ಮಂದೆ ಉಳ್ಳೆ ಅನ್ನ ತೀರ್ಮಾನ ಒಂಜಿ ಬಿಡು ನನವಾರಕ್ಕೆ ಇಡೀ ಗಿಂಜು ಜಗತ್ತ ಪ್ರಪಂಚ ಗೊತ್ತಾಗ ಅತ್ತೆ ಈ ಕನಗ ಏನಕ್ಕೆ ಸಾಧಿ ಕೊಟ್ಟೆ ನನಾತು ನಾ ಮೂಡಾಯಿ ಅರಮಾಲೆ ಬಿಟ್ಟುಡು ಪಡ್ಯಾಯಿ ಪಡ್ಯಾರ ಬಿಟ್ಟು ಬೇತತ್ತೆ ಮೂಡಾಯಿ ಅರಮಾಲೆ ಬಿಟ್ಟು ಬೇತತ್ತು ಪಡ್ಯಾಯಿ ಪಡ್ಯಾರ ಬಿಟ್ಟುಡು ಕೊಡಿಯೇದು ಉತ್ಸವ ಯಾವ ರೀತಿ ಮೊದಲು ಬರ್ತೇನಾ ಅದೇ ರೀತಿ ಉಡಾಯಿ ಅರಮಾಲೆ ಬಿಟ್ಟುಡು ಮಕ್ಕಳ ಹೈಟ್ ಮಲ್ಪ ಕಿತ್ ಮಾಡಬಾರ್ದು ಅವ್ರು ಎಲ್ಲಿ ಪೇಡು ಪತ್ರ ಪಿಂಗಾರ್ದ ಎಲ್ಪಟ್ಟ ಅಂಟು ನಾಯಿ ದೀವ ಕಾಪಾದಿ ಮಾತು ಕಿತ್ ಮಾಡಬಾರ್ದು ಹಲವನ್ನ ಗುಂಡು ಬತ್ತಲ ಮಾಡು ಪರಿಹಾರ ಮತ್ತು ಎನ್ನಿನಂತೆ ಬೇರೆ ಕೊಡ್ತಾ ಕಿತ್ಕೋಬೇಕು ಅಂದರೆ ಇಲ್ಲಿ ಕಣಕ ಧನ್ನೊಂಜಿ ಬಿಡು ಬಣ್ಣ ಒಂಜಿ ಎಪ್ಪಡು ಎನ್ನ ಗಂಧ ಪತ್ರ ಮಲ್ಲೆ ಅತ್ತೆ ಅದೇ ಆ ಗಂಧಕ್ಕೆ ತಕ್ಕ ಇತ್ತು ಮಾತ್ರ ಎನ್ನ ಗಂಧ ಪತ್ರ ಮೂಡ ಯಾರ ಮೇಲೆ ಬಟ್ಟಡು ಇತ್ತ ಪಾತ್ರೆ ಕೂಡ ಸ್ಥಿರ ಇಜ್ಜತಿ ಸ್ಥಿರ ತಿನ್ನಕಂಡ ಪಾತ್ರೆ ಅತಿ ಸ್ಥಿರ ತಿನ್ನ ಪಾತ್ರೆ ಅಗ್ಗಿನೇ ಅಗ್ಗಿನೇ ಗಿಂಡ ರುಚಿ ಇತ್ತು ಮಾತ್ರ ನೆತ್ತ ಅಂತಿದ್ದಾರೆ ದಯಪಂಡ ಆವಡಿ ದಯಪಂಡ ಎನ್ನ ಇದ್ದಾಗಮನ್ನ ಬತ್ತಡೆಗೆ ಗಂಧ ಒಂಜಿರಾಯಿ ಬತ್ತಲ ಭಕ್ತರಿಗೆ ಕೊಡ್ಪಣ ಬೇರೆ ಎನ್ನ ಮತ್ತೆ ಆವಡಿ ಇಲ್ಲಿ ಕನಗ ಎನ್ನ ಗಂಧ ಬತ್ತಿನಟ್ಟು ಉಭಯ ದೋಷಕ್ಕೆ ದೋಷ ಪರಿಹಾರ ಮತ್ತು ಕೊಡೋದು ಆವಡ್ ತಕ್ಕನ ಬೇರೆ ಕೊಡ್ತಾ ಮಗ ಅಣ್ಣ ಕದರ ಎನ್ನ ಗಂಧಗೆ ಮರಿ ಬಿದ್ದಲ್ಲಿ ಕಣ ಬಂದ ನಮ್ಮನೆ ಸಾರಿ ಮಾಡ್ಕೊಂಡು ಕೂಡ ಅಷ್ಟಂತೆ ಅವು ಸಾರಿ ಅಪ್ಪಡಿ ಕೊಡು ನನ್ನ ಎನ್ನ ಪತ್ತು ಊರಿಗೆ ಹೋದು ಎರಡೇ ಕಡೆ ಶಾಸನ ಪಂಜ ಮಾಡ ಅತೆ ಈ ಕನಕ ಎಲ್ಲಿ ಪಾತ್ರೆ ಮಲ್ಪೆಟ್ಟು ಉಭಯ ತರದ ದೋಷಕ್ಕೆ ದೋಷ ಪರಿಹಾರ ಮತ್ತು ಕೊಡೋದು ಆವರ್ ತಕ್ಕಂದ್ರೆ ಬೇರೆ ಕೊಡುತ್ತಾ ನಮ್ಮ ಮಾತು ಸಿಂಗಾರ ಸುಂದರ ಕೆತ್ತೆ ಆವಡಿ ಕನಕ ದಾನ ಇಡಿ ಎನ್ನ ಸಂಸಾರ ಇದ್ದಾಗ ಆವರ್ತಕ್ಕನ ಬೆಲೆ ಪತ್ತಪ್ಪ ಜೋಕಲನ್ನ ಒಂದಪ್ಪ ಜೋಕಲಿಗ ಕೊಡಿ ಮೇಲೆ ಕೌಂದು ಎನ್ನು ಒಂಜಿಕೊಂಡೆ ತೀರ್ಕೊಂಡ ತೀರ್ಮಾನ ಇಲ್ಲಿ ಕಣ ಸಂಕ್ರಾಂತಿಯ ದಿನದ ಕಷ್ಟದಲ್ಲಿ ಮತ್ತೊಂದು ಇದೆ ಇಲ್ಲಿ ಕನಕ ದೈವಾದ ನುಡಿಕೊರಿಯಲ ಇಜ್ಜಿ ತಂತುದಾರ ಮದಿತನಿಗೆ ತೀರ್ಮಾನ ಪರಬಲ್ಲಿ ಅತೆ ಭಕ್ತರಂಜನ ಭಕ್ತರ ನಾಳು ಗುತ್ತಾವಡು ಎನ್ಮ ಗುತ್ತಾವಡು ಕಡುಂಬು ಗುತ್ತದ ಸಂಸಾರ ಕಾವಡು ಎರಡ ಕೇರ್ನ ಜನ ಹೆಚ್ಚು ಕಜ್ಜ ಆಯನೆ ದುಡ್ಡು ದುಡ್ಡು ಅತೆ ಕಂಡ ಒಂಜಿ ದೈವಾದ ನುಡಿಕೊರ್ನಳ ಇಜ್ಜಿ ತಂತುದಾರ ಮದಿತಿನ ಇಜ್ಜಿ ಎಂಕಲೆ ಆಯ ಎತ್ತಿನ ನ್ಯಾಯ ಎತ್ತಿಂಡು ಇಲ್ಲಿ ಕನಕ ಮೂರಾಯಿ ಅರಮಾಲೆ ಕೊಟ್ಟುಡು ಒಂಜಿ ಪುಡ ಅಪ್ಪೆನೆ ಕೊಟ್ಟು ಬಾಳೆ ಗೊತ್ತುಂಡು ಬಾಳೆದ ಗೊತ್ತು ಅಪ್ಪೆ ಗೊತ್ತುಂಡು ಅತ್ತೆ ಇಲ್ಲಿ ಕನಕ ನಗಪಾದರಾಜ ಅಲ್ಲ ಕಂಚಿ ಒಂಜಿ ರಾಜ್ಯಗಳ ಮಾಂದೆ ಕಡಮು ಗೊತ್ತುಡು ಒಂಜಿ ಆಯ್ಕಾರುಡು ಏನು ಇಂಚೆತ್ತೆ ಇಲ್ಲಿ ಕನಕ ಮೂಡಾಯಿ ಅರಮಾಲೆ ಕೊಟ್ಟುಡು ಎಂಚೆ ಉಳ್ಳೆ ನಮ್ಮ ತೀರ್ಮಾನ ಸಂಸಾರ ಗೋಚಾರ ಉಂಡು ಎಂಕಲೆ ಗೋಚಾರ ಉಂಡು ಅತ್ತೆ ಇಲ್ಲಿ ಕನಕ ಎನ್ನ ಬ್ರಹ್ಮಕಲಸದ ಕಟ್ಲೆ ದಾನ ಗೊತ್ತಿಡು ಅಂತಂತಿದ್ದಾರೆ ದಯಪಂಡ ಏನು ಮಾಯುಡುತ್ತನೆ ಮದಿಪು ದೆತ್ತು ಬಾರುಡಿ ಅತ್ತೆ ಇದನ್ನ ದೈವಾದ ಕೇಂದ್ರ ಇಜ್ಜಿ ಅಕ್ಲಾತೆ ಕಾಕಲ ಮಣಿಪಾದೆ ಕುಳ್ಳಿರ್ಲ ದಯಪಂಡ ಎನ್ನ ಕಟ್ಲೆ ಪೂರ ಅಂತಿಂಚೆ ಆ ಒಂದು ಬೈದು ಅತ್ತೆ ದಯಪಂಡ ಒಂಜಿ ಪೊಡು ಪಂಚಾಂಗ ಸರಿ ಇತ್ತಿನ ಮಾತ್ರ ಅದೇ ಗೋಡೆ ಸರಿ ಉಂದುನ ಇನಿ ಕನಕ ತಾನು ಒಂಜಿ ಪುಡು ಬ್ರಹ್ಮಕಾಲ ಸಾಯನ ಆಯಿನ ಪಗಡೆ ಒಂಜಿ ಪುಡು ಅಲ್ಲೋಲ ಕಲ್ಲೋಲ ಅದು ಬೋತು ಇನಿ ಕನಗ ಕಟ್ಲೆ ಒಂಜಿರ್ಪೋಡು ಅಂಚಿಂಚ ಆವುಂದಿತ್ತಿಂಡಲ ಇನಿ ಕನಗ ಕಟ್ಲೆನೇ ಸರಿ ಇಜ್ಜಂದೆ ಕಾಂಡು ಅಂಡ ಬ್ರಹ್ಮ ಕಳಸ ಏರು ವರ್ಷ ವರ್ಷ ನುಡಿಕೊರಂದೆ ಬರ್ಪಣ ಇನಿ ಕನಗ ಧಾನ್ಯನ ಕಡಮೂತದ ಸಂಸಾರ ಐಕೆ ಸಮಯ ಉಂಡು ಸಂದರ್ಭ ಉಂಡು ಮಲ್ಪುಗೊಂದು ತೀರ್ಮಾನ ಕೊಡೋದು ಬರ್ತದೆ ಅದೇ ಇನಿ ಕನಗ ಒಂಜಿ ಸಾಯಿಬುಕ್ಕ ಬ್ರಹ್ಮ ಕಳಸ ಮತ್ತೊಂದು ಯಾವ ರೀತಿ ಕಟ್ಟಿಕಟ್ಲೆ ಆವಡೆ ಅವು ನಾಳೆದ ವಾಕ್ಯಡು ರಾಜ್ಯಗಳ ಮುಂದೆ ಎಂಚ ಪನ್ಪಿ ಅಂಚ ಮನ್ಪೊಂದು ಕೊಪ್ಪಳ ತೀರ್ಮಾನ ಅದೇ ಕೊಡಿಯ ಉತ್ಸವ ಮನ್ಮತ್ತಿಂದ ಕೊಡಿ ಮತ್ತೆ ಪಡ್ಯಾಯ ಪಡ್ಯಾರ ಕೊಟ್ಟು ಯಾವ ರೀತಿ ಸೇವೆಗೆ ತಂದಿಲ್ಲ ಅಂಚೆನೆ ಮೂಡಾಯಿ ಅರಮಲೆ ಬಿಟ್ಟುಲ್ಲ ದೊಡ್ಡ ಆಸೆ ಆಕಾಂಕ್ಷೆ ಇಕ್ಕಲು ಉಂಟು ಅತೆ ಈ ಕನಕ ಮಲ್ಪುರಮ್ಮನ ಆಸೆ ಅಟ್ಲೆ ಉಂಟು ಅತೆ ಕಂಚಿಕಾಡು ಮುಟ್ಟು ನಗನಾಣ್ಯ ಬುಳ್ಳಿ ಬಂಗಾರ ಎಂಕಲ ಎತ್ತಿತ್ತಲ್ಲ ರಾಜ್ಯಗಳ ಮಂದಿ ಹೊಂದಿಕೊಂಡೆ ಪೇರ್ಗೋಡಮ್ಮ ತೀರ್ಮಾನ ವರ್ಷೋಡು ವರ್ಷ ಆವಡನೆ ಕಟ್ಲೇನೆ ಮಲ್ಪ ಒಂದು ಸಂಸಾರ ಮುಖ ಅತೆ ಈ ಕನಕ ಆವಡು ಏಳಿಗೆ ಸಾದಿ ಕೊರ್ಪೆ ಸಮಯ ಉಂಟು ಸಂದರ್ಭ ಉಂಟು ಎಣ್ಣಿನಂಚಿನ ಬೇಳೆ ಹೊಡಿಬೋದು ಕೆರೆಂಚ ಅವರನ್ನ ಸಂಸಾರದ ಕಟ್ಟಿರೋದಾಗ ಅದು ಕೀರ್ತಿ ಮರ ಪಾತ್ ಕೀರ್ತಿ ಮರ ಕೀರ್ತಿ ಸಮುದಾಯ ಕೆತ್ತಿ ಹೆಚ್ಚು ಕಚ್ಚ ಆಯ್ನೆ ದುಡ್ಡು ಜಾಣ ಸಮುದಾಯ ಕೆತ್ತಿ ಸಮುದಾಯ ಕೆಂಡ ಗುತ್ತು ಮರ ಸಮರ್ಪಿಸಿದ್ದ ಆಯ್ತು ಉದ್ದ ಒಂದು ಮುಂದೆ ಬೂಡಾಯಿ ಆರಾಮಲ್ಲಿ ಬಿಟ್ಟು ವರ್ಷ ವರ್ಷ ಆಪಡಂಜ ಎನ್ನೊಂಜಿ ಸೇವೆ ಅತೆ ವರ್ಷ ವರ್ಷ ಆಪನ ಸೇವೆಗೆ ವೀರಲಕ್ಕಣ ಹಾಲವು ಪುಣ್ಯಾತ್ಮೆ ಬರ್ತದೆ ಎನ್ನೊಂಜಿ ಪೊರ್ಲು ತೂಪುರಂಜ ಬೇಲೆ ಅತೆ ಕಂಚಿ ಕಡಬಿಟ್ಟು ನಗನಾಣಿ ಬಳ್ಳಿ ಬಂಗಾರದ ಬಯಕಪತ್ರ ಸಂಸಾರಿ ಅತ್ತಂದ್ರ ಈ ಕಣ ಗಣಸ್ಕಿದ ಮನದ ಮರ್ಯಾದೆ ಕೊಡ ತೀರ್ಮಾನ ಅತೆ ಆವ ಈರ್ನಮ್ಮನಂಜಿ ದೇವಿಲ್ಲ ಈರ್ನಮ್ಮಂಜಿ ದೇವಿಲ ಕೈ ಒತ್ತಿಯರು ನನ್ನ ಮಿತ್ತಿಗೆ ಎಪ್ಪಂದೇರು ಏಳು ದೇಶ ಕೊಂಡ್ಲ ತಾರಾಜ ಸಜ್ಜಲ್ಲ ಬಂಗಾರ ಸಜ್ಜಿ ಮತ್ತು ಕೀರ್ತಿ ಬರಬಾರ್ದು. ಪಾರಿಹಾರ ಬೋರ್ಡು ಬಂದ ತೀರ್ಮಾನತೆ ಪಾರಿಹಾರ ಬೋರ್ಡು ಗಣಸ್ಕಿದ ಮನದ ಮರ್ಯಾದೆ ಕೊಡುವ ತೀರ್ಮಾನತೆ ಕಂಚಿಕಡ ನಗನಾಣಿ ಬುಳ್ಳಿ ಬಂಗಾರದ ಬೇಕಬತ್ತ ಸಂಸಾರ ಇತ್ತಲ್ಲ ಕೊಂಚ ಪುಡು ಮೂಡ ಆರಾಮಾಲು ಕೊಟ್ಟು ಸೇಜಿದ ಕಟ್ಟೆ ಕನಕ ಸೇಜಿದ ಅಟ್ಟೆಲ್ಲ ತಾರಾಯಿದ ಕಟ್ಲೆಲ್ಲ ಕೊಂಚ ಬಂಗಾರ ಸಹ ಬರಬಾರ್ದು. ಹಾವಳಿ ಗಣಾಸಿದ ಮನದ ಮರೆಯ ಸರಹಾರಿ ಗುತ್ತುಕೊಂಡ ತೀರ್ಮಾನಕ್ಕೆ ನೀಕತ್ತೆ ಎಲ್ಲೆಗತ್ತು ಭೂಮಿ ಸಂದ್ರ ಸದಾಗಲ್ಲ ಸೇಜಿದ ಕಟ್ಟೆ ತಂದ ಕೀಟ್ ಮರ ಪಾತ್ರ ಸಮಾಜಕ್ಕೆ ಆವಡನ ಗುತ್ತು ಮರ್ತನ ಸೇರಿ ಸಮುದಾಯ ಕೆಂಡ ಹೆಚ್ಚು ಕಜ್ಜ ಆಯ್ನೆ ದೂರ ದೂರ ಜಾಡ ಚೆಂದ ಕೊಂಚ ಕೊಡು ಈಗಲೇ ಎನ್ನ ಸ್ಥಾನಗಳ ಪತ್ರಗಳು ನಾಳೆ ಮಲ್ತೊಳ್ಳೆ ಮಾಯಡು ನುಡಿ ಕೊಡ್ತೆ ಇನಿಕನಗ ದಾನೊಂಜಿ ಏರುಕೊಡಿ ಜಾಪವಳ್ಳಿ ಇನಿಕನಗ ದಾನೊಂಜಿ ಪುಡು ಎಂಕು ಪೂಜೆ ಪುರಸ್ಕಾರ ಮಲ್ತೊಳ್ಳೆ ಎನ್ನೊಂಜಿ ಪುಡು ಕೊಂಡಗಟ್ಟಿ ಬಂಡಾರು ಒಂಜಿ ಪುಡು ಎನ್ನ ಎನ್ನೊಂಜಿ ಪುಡು ಧರ್ಮಶಾವಡಿಗೆ ಎಷ್ಟವಲ್ಲೆ ಅವರ ತಕ್ಕದ ಈ ಕಾಲದ ಕಟ್ಟಲೆ ಮಾಯಗೊಂಡರು ಸ್ವೀಕಾರ ಮಲ್ತೊಳ್ಳೆ ಕಾಡು ಮೇಲ್ ಕಾಲದ ಕಟ್ಟೆಗೆ ಅನುಮತಿಕೊಡ್ಲೆ ಕಾಡು ನನಕಲ್ಲಿ ಹೆಚ್ಚು ಕಜ್ಜ ಆಯ್ನ ದುಡ್ಡು ಪತ್ರಿಗಳು ಹೊಂದಾಣ ಮಲ್ತೊಳ್ಳೆ ಮಾಯಡು ನುಡಿಗೊಪ್ಪೆ ಕೊಡಿಯಾಡಿಕೊಂಡು ಬಾಲೋಣ ಸಂತೋಷ ಪಂಚಾಮೃತ ನೋಡುತ್ತುಂಟೆ. ಭಕ್ತರು ಕಮ್ಮಿ ಆಗಿ ಪಣದ ಭಕ್ತರ ಭಕ್ತರು ಜಾಸ್ತಿ ಆಗಿತ್ತು ಭಕ್ತರನ್ನ ಭಕ್ತರಿಗೆ ಕಾಯ್ಪು ಕಾಯ್ಪು ಧರ್ಮಸಾಂಗಿ ನಡೆತವೈದಿಲ್ಲ ಅವ್ರ ದಾನ ಕೂಡ ಅರಮಾರ ಕೊಟ್ಟಗು ಭಕ್ತನಾಯ ಒಂಜಿ ಪುಂಡಿ ನುಪ್ಪು ಪಾಟೆ ಕೋಳೆಮಟ್ಟ ಅರಮಾರ ಅನುಮುಖ ಮಲ್ತು ಕೊಡ್ತೆ ನನ್ನ ಮಿತ್ತಿಗಳ ಏಳು ಯಾವರಿಗೆ ಬೇರೆ ಸಂಪಾವುದನ್ನ ಬೇರೆ ಏರ್ಕಿಲ್ಲ ಏರ್ಕಿದೆ ನೀರಕ್ಕಿಲ್ಲ ಏರ್ಕಿದೆ ಇಡೀ ಎಣ್ಣ ನೀರು ಸಂಸಾರ ಕಾಪಾಡ್ತಿಲ್ಲ. ಆವಡಿನ ಕಾಣಗ ಈ ಕಾಲದ ಕಟ್ಟಡ ಮಾಯ ಬಂಡರಗು ಸ್ವೀಕಾರ ಮಲ್ತಲ್ಲೇ ಕಾಣದ ಅಂದುವರೆ ಈ ಕಾಣಗ ಮೂಡಾಯಿ ಆರಮಾಲೆ ಬಿಟ್ಟು ಕಾಡಿಗತ್ತಲೆ ಊರುಗೊಲ್ಪ ಪಾಪಣೆ ಬರ್ತದೆ ಎಂಕೊಂಜಿಕೊಂಡೆ ಪೇರು ಚಂದ ಸಂತೋಷ ಅಂಚಾದಿ ಪ್ರಗ ಕೋಡೆ ಮಟ್ಟಕ್ಕೆ ದಾನ ಪೊಯ್ಯೋದೆ ಬೋದೆ ಸಂಸಾರದ ಮಿಕ್ಕಿತ್ತಳೆ ಈ ಕಾಣಗ ಪೂಜೆ ಬೋದೆ ಬತ್ತೊಂದು ಬಾರೋಡು ಕಡಿಮೆ ಮಲ್ತೆ ರಾಜ್ಯಗಳ ಮೇಲೆ ನಮ್ಮ ತೀರ್ಮಾನತ್ತೆ ಅಂಚ ಮಗ ಆವಡೆ ಹೆಚ್ಚಿಗಜ್ಜ ಆನ್ಯಾಯ ದೂರ ದೂರ ಜಾಡಿತ್ತಂದ ಇರಾವಡಿ ವಿವರ ಮಲ್ತ್ಕೊಳಗ ಈ ಕಾಣಗ ನೇವು ನೋಡಿ ಸಗರುಡಿ ಗಡಿ ಸಾರಣಿ ನೆಲವನ್ನ ತೀರ್ಮಾನ ಈ ಕಾಣ ಮಣಿಪಾಣ ಬಡಗಲಿ ಇಡಿಪಾಡು ಕಡಿತು ಕಡಿದು ಬರ್ತಾನೆ ಕಡಮ ರಾಜ್ಯಗೂ ಸಿರಿದು ಬರ್ತಾನೆ ಜಾಗ ಮಣ್ಣಿಗೆ ಪಾಡುಕೊಡಿಸು ತೋಪುಡನೆ ಸಗುಣ ದೇವರ ಕಾಪಾದ ಕೀರ್ತಿ. ಬಲೆ. ಅಂದರೆ ಆವಡು ನೇಮುಡು ನೋಡಿ ಸಗರುಡು ಗಡಿ ಸಾರಿನೆಲ್ಲ ಬಂದ ತೀರ್ಮಾನ ಮಣಿಪಾಣ ಪಡೆದ ಇಡಿಪಾಡು ಗಡಿದ ಕಡಿದ ಪತ್ರ ಸಿದ್ಧ ಪತ್ರ ಗತಿ ಆವಡು ಇನಿ ಕಾಣಗ ಕೋಡೆ ಮಟ್ಟಕ್ಕೆ ಭಯ ಪರಮಡ ತೀರ್ಮಾನಿಸಿ ಇನಿ ಕಾಣಗ ಭಯ ನೊಂಜಿ ತೀರ್ಮಾನ ಮಲ್ತುಕೊರ್ಲಿ ಕಾಣ್ ಈ ಕಾಲದ ಕಟ್ಲೆದ ಸೇವೆ ಮಾಯ ಪಂಡರಗು ಸ್ವೀಕಾರ ಮಾಡ್ತಲ್ಲೆ ಕಾಣ್ ಮೇಲ್ ಕಾಲದ ಕಟ್ಲೆಗೆ ಅಣು ಅಣು ಮಲ್ತುಕೊರ್ಲೆ ಕಾಣ್ ಅಂಚನಾಗ ಹೆಚ್ಚು ಕಚ್ಚಿ ಆನ್ಯಾಯ ದೂರ ದೂರ ಜಾಣತ್ತಂಡ ಜನ ಮನೆ ಮಂಚ ಪತ್ತು ಬೇಡ ಒಂದಾಣೆ ಮಲ್ತೊಲ್ಲೆ ಮಾಡು ನುಡಿ ಕೊರ್ಪೆ ಈ ಕಾಣಾಗ ದಾನೊಂಜಿರ್ಬಿಡು ಕಾಡು ಕತ್ತಾಲೆ ಉರುಬಲ್ ಪಾಪಣೆ ಪೊರ್ತು ಈ ಕಾಣಗ ದಾನೊಂಜಿರ್ಕೊಂಡು ಹೊಂದ್ಕೊಂಡೆ ಪೇದು ಸಂತೋಷ ಈ ಕಾಣಗ ದಾನೊಂಜಿರ್ಪಡು ನಾಲ್ಕೈ ಕಟನಾಮಿಗೆ ಅನ್ಪೆ ವರ್ಷಾರಿ ಒಪ್ಪೆ ನೇಮೊಪ್ಪವೆ ಗೆಂಡಳಿ ಮುಟ್ಕೊರೋಣಿ ನೇಮೊಪ್ಪವೆ ಪ್ರಕಟ. ದೇವಸ್ಥಾನ. ಹೌದಾ? ಹಾಂ.